ಆತ್ಮೀಯ ವೀಕ್ಷಕ ಬಾಂಧವರೇ, ತುಳುನಾಡ ರಕ್ಷಣಾ ವೇದಿಕೆದ ಶ್ರೀಯುತ ಯೋಗೀಶ್ ಶೆಟ್ಟಿ ನಮ್ಮೊಟ್ಟಿಗೆಲ್ಲರು ಅರೇನಿ ಈ ಪೊಸಕುರಲ್ದ ವಿಶೇಷ ಪಾತ್ರಕತೆಗೆ ನಮ್ಮ ಮಾತಿನ ಪರವಾದ ಎದ್ಕೊಂದಿಲ್ಲ ಸ್ವಾಗತಗಳು. ಪೊಸಕುರಲು ನಿರಂತರವಾದ ಪಾತ್ರಕತೆದ ಮೂಲಕವಾದ ಈ ಭಾಗದ ಸಮಸ್ಯೆಲು ಪಡು ಈ ಭಾಗದ ಒವ್ವಣ್ಣ ಮಾಹಿತಿ ಕಾರ್ಯಕ್ರಮಗಳು ಪ್ರತಿಯೊಂದೆಲ್ಲ ತನ್ನ ವೀಕ್ಷಕ ಬಂಧುಗಳಿಗೆ ಮುಟ್ಟವನಂಚಿನ ಒಂದು ಪ್ರಯತ್ನ ಬಂತೊಂದುಂಡು. ತುಳುನಾಡ ರಕ್ಷಣಾ ವೇದಿಕೆದಗಳು ಇನಿ ಪಂಡ ಶನಿವಾರ ಕಾಂಡೆ ಜಪ್ಪು ರೈಲ್ವೆ ಗೇಟ್ದ ಕೈತಲ್ ಮಹಾಕಾಳಿ ಪಡಪುದವಳು ಒಂದು ಪ್ರತಿಭಟನೆ ನಡಪಾಯಿರು. ಪ್ರತಿಭಟನೆದ ಉದ್ದೇಶದಾದ ಪಂಡ ಮಹಾಕಾಳಿ ಪಡಪುದವಳು ರೈಲ್ವೆ ಕ್ರಾಸಿಂಗ್ದವಳು ಒಂಜ ಮೇಲ್ಸೇತುವೆ ಅವಡು ಈಜಿನ ಅಂಡರ್ ಪಾಸಿಂಗ್ ಅವಡು ದಿನನಿತ್ಯ ಅವೇತೋ ಸಾರಗಟ್ಟಲೆ ವಾಹನಗಳು ಸಂಚಾರ ಮನ್ಪುನ ಸಾದಿಯಿಂದ ಈ ವಾಹನಗಳು ಪೂರ ದಿನಕ್ಕೂ ಸರಿಸುಮಾರು 45 ರೈಲುಗಳು ಈ ರೈಲ್ವೆ ಕ್ರಾಸಿಂಗ್ ಪಾಸ್ ಹಾಕೊಂಡು ನಮ್ಮ ಕೇರಳ ಕರ್ನಾಟಕವನ್ನು ಸಂಪರ್ಕಿಸಾವನಂಚಿನ ರೈಲುಗಳು ಕೊಂಕಣ ರೈಲ್ವೆ ಎಲ್ಲ ಸೇರಿದು ಈ 45 ರೈಲುಗಳು ಒಂದು ಪಂಡ ಗಂಟೆಗೆ ಸರಾಸರಿ ಒಂಜಿ ರೈಲು ಹಿಡಿದಲ್ಲ ಹೆಚ್ಚಾಂಡು 24 ಗಂಟೆಗೆ ಸರಾಸರಿ 2 ರೈಲ್ದ ಲೆಕ್ಕ ಹಾಕೊಂಡು ಒಂಜೊಂಜಿ ರೈಲು ಬಣ್ಣಗಲ ಸರಿಸುಮಾರು 15 ನಿಮಿಷ ಅವಳು ಉಂತುನಂಚಿನ ಸಂದರ್ಭ ಬಣ್ಣಗ ಒಂಜೊಂಜಿ ಸರ್ತಿ ಉಂತುನಗಲ ಸಾಧಾರಣ 150 ಮುಟ್ಟ ವಾಹನಗಳು ಕಾರು ಬೈಕ್ ಜಾಸ್ತಿ ಹೊರವರ ಬೈಯೆಲ್ಲ ಕಾಂಡದ ಪಡ್ತು 300-400 ದಾಟುನಂಚಿನ ಸಂದರ್ಭಗಳು ಇಂಚ ಮಾತ ಸಮಸ್ಯೆಯಲ್ಲಿ ನಮ್ಮ ತೂವೊಂದೇ ಇಲ್ಲ. ಈ ಪ್ರತಿಭಟನೆದ ಉದ್ದೇಶ ಇನಿ ನಿಖಲ ಉದ್ದೇಶ ಕೇವಲ ಸಾಂಕೇತಿಕನಾತು ಉದ್ದೇಶ ಎಂಕುಲು ಈ ಬಗ್ಗೆ ರೈಲ್ವೇದ ಅಂಡರ್ ಪಾಸಿಂಗ್ ಅವಾರ್ಡ್ ಬಂದದ್ದು ಸುಮಾರು ಒಂಜಿ ಸಾಧಾರಣ 10 ವರ್ಷದ ಇಂಚೆಂಗುಲು ಬೇತೆ ಬೇತೆ ರೀತಿಯ ಹೋರಾಟ ಬಂದಲ್ಲ ಅದ ಪಂಡ ಅಲ್ಪ ಕನಿಷ್ಠವೇ ಅಜಿಪ 45 ಜಾಸ್ತಿ ಟ್ರೈನ್ ಅಲ್ಪ ಪೋನುಂಡು ಆ ರೋಡ್ ಪೋನಾಗ ಪ್ರತಿಯೊರೆಲ್ಲ ಅವಳು ಆ್ಯಂಬುಲೆನ್ಸ್ ಆದುಪ್ಪೇರರು ಸ್ಟೂಡೆಂಟ್ಸ್ ಆದುಪ್ಪೇರರು ಕಾರ್ಮಿಕರವರು ಪ್ರತಿಯೊರೆಲ್ಲ ಕಾಂಡದ ಬೇರೆ ಟೈಮುಡು ಬೈಯದಾಟ ಬರ್ಪಣ ಟೈಮುಡು ಪ್ರತಿಯೊರೆಲ್ಲ ಭಾರಿ ಕಷ್ಟಪಟ್ಟು ಬಂದಿಲ್ಲರು ಒಕ್ಕ ಎಂಚಿನಕಲ ಒಂಜಿ ಇಮೇತಕಲು ಲೋಕಲ್ ದಕ್ಕಲೆ ಬಂಡ ಒಂಜಿ ಆಮೇಲೆ ಒಂಜಿ ಇಪದ ಮೇಕ್ ಗಾಲಿ ಪೋಡಂಡಲ್ಲ ಅಕ್ಕಲೊಂಜಿ ಭಾರಿ ಭಂಗ ಬರ್ಪಣ ಪರಿಸ್ಥಿತಿ ಐಕೋಸ್ಕರ ಅವ್ರು ಅಂಡರ್ ಪಾಸಿಂಗ್ ಅವಾರ್ಡ್ ಬಂದು ಮಸ್ತ್ ಸಮಯದ ಇಂಕ್ಲು ಆ ಬೇಡಿಕಿದ್ದು ಎಂಕ್ಲನ್ನು ಡಿಮಾಂಡ್ಸ್ ಹೋರಾಟ ಬಂದಿತ್ತ ಎಂಕಲು ಸುಮಾರು 8 ವರ್ಷದ ದುಂಬೆ ಅಲ್ಪ ಎಂಕಲು ಹೋರಾಟ ಬಂದಾಗ ಅಪ್ಪಗೆ ಎಂಕ್ಲನ್ನು ಕೆಲವು ಡಿಮಾಂಡ್ ಇತ್ತು ಒಂಜಿ ಪೌರ ಕಾರ್ಮಿಕರ ಕೊಲನಿದ ಅಭಿವೃದ್ಧಿ ಆವಡು ಒಳಚರಂಡಿ ವ್ಯವಸ್ಥೆ ಆವಡು ಡಾಮರೀಕರಣ ಆವಡು ಬೊಕ್ಕ ಸೈಡ್ ಫುಟ್ಪಾತ್ ಆವಡು ಬೊಕ್ಕ ಅಲ್ಪ ಬೇತೆ ಬೇತೆ ವಿಷಯನ ಪೂರ ಸೇರ್ಪದ ಹೋರಾಟ ಬಂತ ಆಂಡ ಐದು ಬೊಕ್ಕ ಎಂಕ್ಲನ್ನು ಬೇತೆ ಬೇತೆ ಎಂಕ್ಲ ಬೇಡಿಕೆಗೆ ಬೆಲೆ ತಿಕ್ಕದನು ಪಂಡ ಒಂದು 5 ಬೊಕ್ಕ ಹೋರಾಟಕ್ಕೆ ದಾಮರ ಬಂದಿದ್ದೇರಿ ಅಲ್ಪದ ಎಂಕ್ಲರ ಒಂಜಿ ರೈಲು ರೋಕ ಮಂತಿನ ಪಕ್ಕ ಗೇಟ್ನ ಹೊಸದು ಗೇಟ್ ಮಾಡ್ತೀರಿ ಈ ಜನ ಗೇಟ್ ನಿರಂತರ ಒಂಜಿ 2 ಗಂಟೆ ಹೊರ ಗೇಟ್ ಜಾಂಬದ ಅರ್ಧ ಗಂಟೆ 3/4 ಗಂಟೆ ಆ ಗೇಟ್ ದಪ್ಪರ ಒಂದು ಜನ ಅಂಚಿನ ಪರಿಸ್ಥಿತಿ ಇರ್ತದೆ ಅವಳ ಇಮ್ಮಿಡಿಯೇಟ್ ಹಾಕಲು ಬಂದಿದ್ದೇರಿ ಆಂಡ ಈ ವಿಷಯಡ್ಲ ಅಕಲು ಎಂಕ್ಲನ ಹೋರಾಟಕ್ಕೆ ಬೆಲೆ ತಿಕ್ಕದಿಂದ ಅದ ಪಂಡ ಅಕಲು ಕ್ರಿಯೋಜನ ತರಿ ಬಂದಿದ್ದೇರಿ ಒಂಜಿ 22 ಕೋಟಿ ಮುಟ್ಟದ ವೆಚ್ಚದ ಒಂಜಿ ಎಸ್ಟಿಮೇಟ್ ರೆಡಿ ಬಂದಿದ್ದೇರಿ ಪ್ಲಸ್ ಇವನ್ ಅಲ್ಪದ ರೈಲ್ವೇದ ನಗರ ಪಾಲಿಕೆಗೆ ಲೆಟರ್ ಬೈದಂಡು ನಿಕುಲು ಈತ ಫಂಡ್ ಕೊಡಲೆ ಬಂದದ್ದು ಕಟ್ಟೆಲ್ಲ ಫಂಡ್ ಬೈದಂಡು ಐಕೆ ನಗರ ಪಾಲಿಕೆ 16 ಲಕ್ಷ ರೂಪಾಯಿ ಕಟ್ಟಿದ್ದೇರಿ ಬೊಕ್ಕ ಒರಿದಿನ ಕಾಸು ಕಟ್ಟಿದ್ದೀರಿ ಆ ಮೂಲಕ ಇತ್ತದಾದ ಬಣ್ಣ ಕೋರ್ಟ್ ಇತ್ತ ಕಾರ್ಪೊರೇಷನ್ ಬೊಕ್ಕ ನಮ್ಮ ರಾಜ್ಯ ಸರ್ಕಾರದ ಕೈ ಇಟ್ಟುಂಡು ದಾದ ಮಂಡ ಅಕ್ಕಲು ಬಂದ್ಬೇರೆ ನಿಗಲು ಕಾಸು ಕಟ್ಟಲೆ ಇಮಿಡಿಯೇಟಾಗಿ ಕೆಲಸ ಮಾಡ್ಬೇ ಬಕ್ಕ ನಿಖಲ ರೈತ ರೋಡ್ ಇಲ್ಲ ಎಂಕ್ರೋಜ್ ಮಾಡ್ಬಲ್ಲ ನಾವು ನಿಖಲ ಜವಾಬ್ದಾರಿ ಇದೆ ಪಂಡ ರೈಲ್ವೇದ ಆತ ಒಂಜಿ ಪ್ರದೇಶ ಬುಂಡ ಬಾಕಿದ ಪ್ಲೇಸ್ ಪೂರ ಕಾರ್ಪೊರೇಷನ್ ಅಂಡರ್ ಬರ್ಬೋದು ಎಕ್ವೈರ್ ಅಕ್ಕಲು ಮಾಡ್ಬೋದು ಐಕೋಸ್ಕರ ರೆಡ್ ಗಾಡಿ ಸರ್ವೆಲ್ಲ ಬಂದಿದೆ ಪಂಡ ಓವರ್ಫ್ಲೋ ಮನ್ಪನ ದುಂಬುಡು ದಿಂಜಂಗ್ಲು ಓವರ್ಫ್ಲೋ ಬರ್ಚಿ ಫ್ಲೈಓವರ್ ಬರ್ಚಿಂದ ಫ್ಲೈಓವರ್ ಐಪೆಟ್ಟಿಗೆ ಅದ ಪಂಡ ಅಲ್ವ ಮಸ್ತ್ ಅಂಗಡೀಸ್ ಪೂರ ಬರ್ಪುಂಡು ಪಂಡ ಇಕ್ಕಟ್ಟ ನಡೆದು ಜಾಸ್ತಿ ಭಂಗ ಪಂಡ ಐಕ್ ಅಂಡರ್ ಪಾಸಿಂಗ್ ಅಂಡ ಏರಿಯಾಗಳು ತೊಂದರೆ ಆಪುಜಿ ಬಂದ್ಬಿಟ್ಟು ದೃಷ್ಟಿ ಏನಪ್ಪ ಇದು ಅಲ್ಪ ಬರ್ಪುನಲ್ಪ ಈ ಮೆಟ್ಟು ಆದಿಮೇಶ್ವರ ಏಮನ್ನಪ್ಪ ಇದ ದೇವಸ್ಥಾನದ ಮಧ್ಯದ ಒಂಜಿ ಜಾಗುಂಡು ಅಲ್ಪ ಪಾಸ್ ಮಂದ ಸೀದಾವು PL ಗೇಟ್ ಅಲ್ಪನ ಸಾಧಾರಣ ಒಂಜಿ ಮಾರ್ನಿಂಗ್ಸ್ ಗೇಟ್ ಎಂಪಸಸ್ಗೆ ಪೋಪನ ವ್ಯವಸ್ಥೆ ಮಂತನಾಡ ಜನಕ್ಲನ್ನು ಜಾಸ್ತಿ ಜಾಗ್ಲ ಪೋಪುಜಿ ಮಲ್ಲ ತೊಂದರೆಲ್ಲ ಆಪುಜಿ ಪನ್ಪಿನ ಎಂಗ್ಲನ್ನ ಬೇಡಿಕೆ ಎತ್ತನು ಐಕೋಸ್ಕರ ರೈಲ್ವೆ ರೇಖೆ ಸ್ಪಂದನೆ ಮಂತಂದಿಲ್ಲ ಆಂಡ ಇನ್ನಿದಾದ ಪಂಡ ಇಮಿಡಿಯೇಟ್ ಎಂಕ್ಲು ಇನ್ನೊಂಜಿ ಖಾಲಿ 4 ದಿನ ಉಲೈಡ್ ಒಂಜಿ ಪ್ರತಿಭಟನೆ ಮಲ್ಲ ಮಟ್ಟದ ಒಂಜಿ ಪ್ರತಿಭಟನೆ ಮನ್ಪರ ಕಾರಣದಾದ ಪಂಡ ಇತ್ತೀಚೆಗೆ ಮುರನ್ ಎಂಗ್ಲ ಸುದ್ದಿ ತಿಕ್ಕಂದಾದ ಪಂಡ 3 ತಿಂಗಳ ಮೆಟ್ಟಿಗೆ ಆ ರೈಲ್ವೆ ಗೇಟನ್ನು ಬಂದ್ ಮನ್ಪೊಂದಿಲ್ಲ ರೀ ದಾಯ ಪಂಡ ರೈಲ್ವೆ ಗೇಟ್ ದಲ್ಪ ಇದು ಇತ್ತ ಒಂಜಿ ಒಂಜಿ ಟ್ರ್ಯಾಕ್ ಪುಣೆ ಪಿರಂಜಿ ಡಬಲ್ ಟ್ರ್ಯಾಕ್ ಮಂತೊಂದಿಲ್ಲ ರಂಚದ ಪುನಃ ಡಬಲ್ ಟ್ರ್ಯಾಕ್ ಮನ್ಪುನಾಗ 3 ತಿಂಗಳಾಗಲ ಕೆಲಸಕ್ಕೋಸ್ಕರ ಈ ಗೇಟ್ನ ಅಕಲು ಬಂದ್ ಮಂತೊಂದಿಲ್ಲ ರೀ ಅಂಚದು ಪುನಗ 3 ತಿಂಗಳು ಆಲ್ರೆಡಿ ಆಮೇಲೆ ತಕಲು ಈಮೇಲೆ ಬರಂದಿಲ್ಲ ಪರಿಸ್ಥಿತಿ ಬರ್ಪುಂಡು ಅಪ್ಪಗ ಗೊತ್ತಾಯ್ಪೆಟ್ಟು ಎಂಕುಲು ನೆತ್ತ ವಿಷಯ
ಜನಗಳಿಗೆ ಸಂಪರ್ಕ ಮಂತ ಇಮ್ಮಿಡಿಯೇಟ್ ಹೋರಾಟ ಬಂದ ದಾಪಂಡ 1 ತಾರೀಕಿನಿಂದ ಬಂದು ಮನ್ಪೆ ಪನ್ನೊಂದಿಲ್ಲ ದಾಪಂಡ ಗೇಟೆ ಬಂದು ಎಂಚಿನ ತಿನ್ನಲ್ಲ ಉಳ್ಳಾಲ ಓಡು ಕಾಸರಗೋಡು ಓಡು ಇವನ್ ಕೊಣಜದ ಪೂರೆಲ್ಲ ಮುಲ್ಪ ಪ್ರದೇಶದ ಪೋಡಣ್ಣ ನನ್ನ ಪಂಪೈಲದ್ದೆ ಪೋಡ ತಂದೆ ಒಂಜಿ ಇವನ್ ಮಂಗಳದೇವಿ ಪೋಡಣ್ಣಲ್ಲ ಪಂಪೈಲಾದ ಸುತ್ತದ ವೆಲೆನ್ಸಿ ಆದ ಫಿರ ಹಂಚಾದ ಸೆಮಿನಿಯರ್ ಆದ ಹಂಚಾದ ನಂದಿಗುಡ್ಡ ಆದ 5 ಬಕ್ಕ ಮಂಗಳದೇವಿ ಪರ್ಪನ ಪರಿಸ್ಥಿತಿ ಒಂಜಿ ನಿರ್ಮಾಣ ಆಪುಂಡು ಅದಕ್ಕೋಸ್ಕರ ಇಮ್ಮಿಡಿಯೇಟ್ ಎಂಗಲ್ ಪಂಡ ನಿಕ್ಕಲು ದಯಮಂತದ್ದು ಒಂಜಿ ಅಂಡರ್ ಪಾಸಿಂಗ್ ಕೆಲಸ ಮನ್ಪಲೆ 5 ಬಕ್ಕ ನಿಕ್ಕಲು ರಡ್ಡ್ ಟ್ರ್ಯಾಕ್ ಮತ್ತು ಮೂಜಿ ಟ್ರ್ಯಾಕ್ ಬಾಳ ದಾಳ ತೊಂದರೆ ಪನ್ಪಿನ ದೃಷ್ಟಿ ಕೂಡಲೇ ಒಂಜಿ ಪ್ರತಿಭಟನಾ ಕಾರ್ಯಕ್ರಮ ನಿಂಗಳು ಪಾಡೊಂದ ಐಕ್ ಎಡ್ಡೆಂದಿನ ರೆಸ್ಪಾನ್ಸ್ ಬಂದ ಸುಮಾರು 400-500 ಜನ ಕಾರ್ಮಿಕರು ಮಹಿಳೆಯರು ಪೂರೆಲ್ಲ ಬತ್ತಿ ಈ ಪ್ರತಿಭಟನೆಗೆ ಪಾಲ್ಗೊಳ್ತೀರು ಎಂಕುಲು ಅಕ್ಲಿಗೆ ಎಚ್ಚರಿಕಾ ಸಂದ ಕೊಡ್ತಾ ಸಂಬಂಧಪಟ್ಟ ಅಧಿಕಾರನ ಇಂಟೆಲಿಜೆನ್ಸ್ ರಿಪೋರ್ಟ್ಲ ಪೋತಲು ಪೊಲೀಸ್ ಅಧಿಕಾರಿಗಳು ಬೇತೆ ಬೇತೆ ಜನಕ್ಕೆ ಬೈದೇರು ಅಲ್ಪದ ಲೋಕಲ್ ರೈಲ್ವೆ ಗೇಟ್ ಇರ್ದಿಲ್ಲ ಪ್ರತಿ ಕ್ಷಣ ಇನ್ಫಾರ್ಮೇಷನ್ ಕೊಡೊಂದಿತ್ತಾರೆ ರೈಲ್ವೆ ಗೇಟ್ ಅಲ್ಪ ದಾದ ವ್ಯವಸ್ಥೆ ಅಲ್ಪ ಇನ್ಫಾರ್ಮೇಷನ್ ಬೋದಿತ್ತಾರೆ ಆ ಅಂಜಾಯ ನಡೆದ್ರು ಪುನಃ ಬಕ್ಕ ಪ್ಲಸ್ ಸುಮಾರು ಪ್ರತಿಭಟನೆ ಎನ್ಮರೆದು ಸಾಧಾರಣ 10 ಗಂಟೆ ಮುಟ್ಟ ಮಂತ 2 ಗಂಟೆದ ಮಧ್ಯಡ್ ಸಾಧಾರಣ ದಿನ 1 ಗಂಟೆಗೆ ಸಾಧಾರಣ 4-5 ಟ್ರೈನ್ ಬರ್ಪನ ಸಂದರ್ಭ ಇನಿ 1 ಟ್ರೈನ್ ಆ ರೋಡ್ ಪಾಸ್ ಆಗಿದೆ ಪಂಡ ಉದ್ದೇಶ ಐತೆ ಪಂಡ ಆ ಟ್ರೈನ್ ಬರ್ಪನ ಸಂದರ್ಭ ಸಾರ್ವಜನಿಕರಿಗೆ ಉದ್ರೇಕ ಆದಾಲ ಮನ್ಪೇರೆ ಯಾರು ಸಮಸ್ಯೆ ಆಪನ್ ಪನ್ಪೆ ದೃಷ್ಟಿ ಇನಿ ಆ ರೋಡ್ ಆ ಟ್ರೈನ್ ಪಾಸ್ ಮಂತಿದ್ದೇರು ಎಂಗ್ಲ ಪ್ರತಿಭಟನೆ ಆಯಿ ಬೊಕ್ಕ ಬೇರೆ ಬೇರೆ ಹಾಕಲು ಟ್ರೈನ್ ಪೋಪರ್ ಸ್ಟಾರ್ಟ್ ಮನ್ಪದೇರು ಇರು ಪಂಡರ್ ನಿಕಲು 10 ವರ್ಷದಿಂಚಿ ಹೋರಾಟ ಮಂತೊಂದುಳ್ಳರು ಮೂಲೊಂಜಿ ಮೇಲ್ಸೇತುವೆ ಇಜ್ಜಿನ ಅಂಡರ್ ಪಾಸ್ ಆವೋಡು ದಯಪಂಡ ಜನಕ್ಲೆಗ್ ಸುಲಭವಾದ ಪೋಪುನಂಚಿನ ಒಂಜಿ ಸಾಧ್ಯ ಆವೋಡು ಇತ್ತೆ ಗಂಟೆಗಟ್ಟಲೆ ಕಾಪುನಂಚಿನ ಗೇಟುಡು ಪರಿಸ್ಥಿತಿ ಉಂಡು ಐತ ಒಟ್ಟಿಗೆ ನನ್ನ 3 ತಿಂಗಳು ಗೇಟನ್ನು ಬಂದ್ ಮಂತಿರಂದಾಂಡ ಮಂಗಳದೇವಿ ಬೋಳಾರಂಚಿ ಪೋಪುನಕ್ಲು ಪೂರ ಸುತ್ತಾಕದ ಪೋಪುನಂಚಿನ ಒಂಜಿ ಪರಿಸ್ಥಿತಿಲ ನಂಗೆ ಬರ್ಪುಂಡು ಅನಿವಾರ್ಯವಾದ ಅಂಚಿನ ಕಂತು ಪಾಡುವುದು ಈತ್ ವರ್ಷೋಡು ಒಂಜಿ ರೈಲ್ವೆ ಅಂಡರ್ ಪಾಸ್ ಮನ್ಪೆರ ಆವಂದಿನಕಲು ಸರಿಸುಮಾರು ಎಂಕ್ ತೆರಿಲಿಕೊಡು 20 ವರ್ಷದ ದುಂಬುದ ಈ ಬೇಡಿಕೆಯಿಂದ ಜನಕ್ಕಳು ಬೇಡಿಕೆಯನ್ನು ದಿವಂದೇವ್ಲೇರು ಇಂಚೋಗು ಸಂಸದರೆಲ್ಲ ಪಣದಿತ್ತೇರ ಅವ್ರು ಬೇಗೋಡೆ ಆಪುಣ ಐಕ್ ಯೋಜನೆ ಎಲ್ಲ ಆತನು ಐಕ್ ಮಹಾನಗರ ಪಾಲಿಕೆ ದಕ್ಕಳು ಅನುದಾನ ಕೊರಡುವುದು ಆಡ ಮಹಾನಗರ ಪಾಲಿಕೆ ಕೇವಲ ಒಂಜಿ ಅನುದಾನ ಕೊರಡೆ ಯಾವುಜಿ ಇತ್ತೆ ಭೂಮಿದೇನು ತೆರವು ಬಂತು ಕೊರಡುದಾಂಡ ಐಕ್ ರಾಜ್ಯ ಸರ್ಕಾರ ಕೇಂದ್ರ ಸರ್ಕಾರದ ಬೋಡಾಪುಂಡು ನಿಧಿಯ ಬೋಡಾಪುಂಡು ರೇಪಣ ಮಲ್ಲ ಯೋಜನೆ ಭೂಮಿನ ಜಾಗೆನ ಮನ್ಪಾದು ಕೊರ್ಪಣ ಎಕ್ವೈರ್ ಮನ್ಪಾದು ಕೊರ್ಪಣ ಅಂಚಿನ ಜಾಗೆ ತೆರವು ಮನ್ಪಣ ಅಂಚಿನ ಯೋಜನೆ ವಾರಿ ಹಂತೊಡು ಇತ್ತ ಅವನು ಎಂಕುಲು ರಡ್ಡ್ ಕಡೆಟ್ ಕೊಡ್ತಾ ಒಂಜಿದಾದ ಪಂಡ ಎಂಗ್ಲಿನ KK ಸ್ಟೀಲ್ ಪಂದುಂಡು ಅಲ್ಪದೊಂಜಿ ಎಲ್ಲಿಯ ಬಾಕ್ಸ್ ಸಿಸ್ಟಮ್ ಇತ್ತೆ ಇವನ್ ಬ್ಯಾಂಗ್ಳೂರು ಕೆಲವು ಕಡೆ ಪಂಡ ಬಾಕ್ಸ್ ಸಿಸ್ಟಮ್ ಲೆಕ್ಕಂದ ಮನ್ಪೆರ ಮಲ್ಲ ಜಾಸ್ತಿ ಟೈಮ್ಲ ಪೋಪುಜಿ ಅವು ಮಂತನ ಆಮಿಟಲ್ ರೋಡ್ ಉಂಡು ಆದರ್ಶ ನಗರ ಪಂಪಿನ ಅಲ್ಪಲ ರೋಡ್ ಉಂಡು ಈ ಪದೇ ಮೈಟ್ಲ ಐಕ್ ಲಿಂಕ್ ರೋಡ್ ಉಂಡು ಅಪ್ಪಗ ಕೆಲವು ಸಾಧಾರಣ ವೆಹಿಕಲ್ ಎಲ್ಲೆಲ್ಲ ವೆಹಿಕಲ್ ಆಮಿಟ ಪೋಪು ನಂಚಿದ ವ್ಯವಸ್ಥೆ ಎಲ್ಲ ಮನ್ಪೊಲಿ ಬೊಕ್ಕೊಂಜಿದಾದ ಪಂಡ ಎಂಕುಲು ಇವನ್ ಏನಪ್ಪಯ್ಯದ ಅಲ್ಪದ್ಲ ಆದಿಮೇಶದ ಮಧ್ಯಡೊಂಜಿ ರೋಡ್ ಪಾಸಿಂಗ್ ಮಂತನ ಅಲ್ಪದ ಬೊಕ ಮಿತ್ ಸೀದಾ ಇವನ್ ಶೆಟ್ಟಿ ಬೊಟ್ಟದ ಪೋಪುನಂಡ ಐಟ್ ಮಲ್ಲ ಜಾಸ್ತಿ ಜಾಗದಾಲ ಪೋಪುಜಿ ದಾಪಡ ಅಲ್ಪ ಸಾಧಾರಣ ಜಾಗ ರೈಲ್ವೆದನ ಜಾಗ ಉಂಡು 5 ಬೊಕ್ಕ ಪಾಸಪ್ಪನ ಜಾಗ ಇಲ್ಲ ದಾದ ಪಂಡ ಅಲ್ಪ ಒಂಜಿ ಸಿದ್ಧಾರ್ಥ ಪನ್ಪೆ ನಮ್ಮ ಒಂಜಿ ಎಸ್ ಎಂ ಕೃಷ್ಣರನ ಒಂಜಿ ಮರ್ಮಯನ ಒಂಜಿ ಪ್ರಾಪರ್ಟಿ ಉಂಡು ಆ ಜಾಗ ಅಕ್ಕಲು ಒಂತೆ ಜಾಗ ಅಕ್ಕಲು ಸ್ಯಾಕ್ರಿಫೈಸ್ ಮಂತನಂಡ ನಮಗೆ ಮಲ್ಲ ಇವನ್ ಅಲ್ಪ ಎಡ್ಡೆಕ್ಕಿಜ್ಜಿ ಅವು ಸಾಪಂಡ ಈ ಮಿಟ್ ಏನಪ್ಪ ಈ ಕೇಂದ್ರ ವುಡ್ ಆ್ಯಂಡ್ ಫ್ಲೈವುಡ್ ಫ್ಯಾಕ್ಟ್ರಿ ದಕ್ಕುಲ್ಲ ಸೈಡ್ ಅಕ್ಕುಲ್ಲ ಜಾಗ ಬಿಟ್ಟು ರೆಡಿಲೇರ್ ಬಂದಿರ ಅಕ್ಲೆ ಒಂಜಿ ನೀರ್ದ ಒಂಜಿ ಟ್ಯಾಂಕ್ ಉಂಡು ಅವೇನು ಅಕ್ಕಲು ಬಂತೀರಿ ಇವನ್ ಮುರಳಿ ಮಾತುಕತೆ ಮನ್ನ ಅಕ್ಕಲು ಬಂತೀರಿ ಎಂಗಳು ಖುದ್ದು ಏನಾಯ್ತಾ ಏನಪ್ಪ ಯಾರು ಅಬ್ದು ಕುಂಜಿ ಯಾರಲ್ಲ ಡಿಸ್ಕಷನ್ ಮನ್ಮಗಲ್ಲ ಅರಡಲ್ಲ ಎಂಗಳು ಬಂದ ಒಂಜು ವೇಳೆ ನಿಕ್ಕಲು ಜಾಗ ಬಿಟ್ಟರೆ ರೆಡಿಲೇರ್ ಪಂಡಾಗ 100% ನಿಕ್ಲೆ ಹೋರಾಟ ಮೀನಿ ಮಂದದ್ದು ಎಗ್ಲು ಮೀನಿ ಒಂಜಲೆ ಎಗ್ರಿ ಆಯ್ತು ಪಂಡ ಎಂಕುಲಿಗೆ ಇವನ್ ಎಂಕ್ಲನ ಸತ್ತಲ್ಲ ಟ್ಯಾಂಕ್ ಎಂಗು ಎತ್ತದು ಆ ಸೈಡ್ ಎಂಗು ರೋಡ್ ಎಲ್ಲ ಬಿಟ್ಟು ರೆಡಿ ಇಲ್ಲ ಬಂದಿರಿ ಈ ಮೇಡ್ ಸೋಲಾರ್ ಪಾಯಿಂಟ್ ಆಯ್ತು ಕಂಪಿನಿದಾರು ಬೇರೆ ವೆಂಕಟೇಶ್ ಜಪ್ಪುಲ್ಲೇರಾರು ಆರ್ಲ ಬಂತೀರಿ ಎಂಟು ಒಂಜಿ ಸೈಡ್ ಒಂಜಿ ಗೋಡೆಲ್ಲ ಒಂದೇ ಜಾಗ ಪಾಯಾರು ಯಾನ್ ಅವೇನಿಲ್ಲ ಯಾನ್ ಬಿಟ್ಟು ರೆಡಿ ಇಲ್ಲ ಪಂಡ ಅಂಚದ ಪನ ಸಾರ್ವಜನಿಕ ಅದು ಒಂಜೊಳ್ಳೆ ಆ ರೋಡ್ ಆಪನ್ ಬಂದ ಪ್ರತಿಯೊರ್ಲ ಇಚ್ಛೆ ಹಾಕಲು ಸಹಾಯ ಮನ್ಪರ ಸಾಧ್ಯ ಉಂಡು ಅಂಚದ ಬೊಕ್ಕೊಂಜಿ ಇರೋಂಜಿ ಪಾತ್ರ ಪಂಡರು ಅದು ಪಂಡ ಈ 20 ಕೋಟಿ ನಡೆದ್ರೆ ನಾವು ಮಲ್ಲ ಅನುದಾನ ಬಂದ ಕರೆಕ್ಟ್ ಆಡ 20 ಕೋಟಿ ಮಲ್ಲ ಅನುದಾನ ಅಂಡಲ್ಲ ನಿಜವಾದ ನಮ್ಮ ಜನಪ್ರತಿನಿಧಿ MP ಆದ MLA ಇವನ್ MLC ನಕಲು ಅಕ್ಕಲೆ ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ಲ ವಿಷಯ ದೇಪಡ ಒರಿಯೋರಿ ಕೆಲವು ಕೋಟಿ ದಾಖಲೆಗೆ ಅನುದಾನ ಉಂಡು ಏರಿಗೆ MP ಗುಂಡು MLC ಗುಂಡು MLA ನಕ್ಲಿಗೆ ಉಂಡು ಪ್ಲಸ್ ಇವನ್ ಲೋಕಲ್ ಇವನ್ ನಮ್ಮ ಕಾರ್ಪೊರೇಷನ್ ಗುಂಡು ಅಪ್ಪಗ ಅಕ್ಕುಲು ಅಕ್ಲೆಗ್ಲೇನ ಒಂದೊಂದು ಅನುದಾನ ಮೀನಿ ಕರೆಕ್ಟ್ ಜೋಡಿಸನ ಮಂತನಲ್ಲ ಕಾಸ ಮಲ್ಲ ಪ್ರಾಬ್ಲಮ್ ಬಂದಿದೆ ದೇಪಣ್ಣ ಇನಿ ನಮ್ಮ ತೂಪ ಒಂದೊಂದು ಸರ್ಕಲ್ಗೆ 1 ಕೋಟಿ ರೂಪಾಯಿ ಖರ್ಚು ಮಂತಿನ ಕೆಲವು ಇಂಗ್ಲು RTI ಹಿಡಿದಪ್ಪ ನಾವು ತೂತ 42 ಲಕ್ಷ ರೂಪಾಯಿ 1 ಕೋಟಿ 1 ಕೋಟಿ 8 ಲಕ್ಷ ಪೂರ ಕೆಲವುದ ಸರ್ಕಲ್ಗೆ ಖರ್ಚು ಮಂದಿರಿ
ಇವನ್ ಅಲ್ಪ ನಮ್ಮ ಕ್ಲಾಕ್ ಟವರ್ಗೆ ಮರಣ ಇವನ್ ಇತ್ತಿನ ಕ್ಲಾಕ್ ಟವರ್ ದರ್ತ ದೈಕೊಂಜಿ ಅಂಜನ ಮಸ್ತ್ ಕಡೆ ನಮ್ಮ ವಿನಿಯೋಗ ಮನ್ಪ ಅಪ್ಪಗ ಈ ವಿಷಯ ಅಂದರೆ ಸಾವಿರಾರು ಜನ ಹೋಗ್ತಾರೆ ಒಂಜಿ ಗಲಿಗೆ ಗೇಟ್ ಬಣ್ಣಗ ಸುಮಾರು 250 ಜಾಸ್ತಿ ವೆಹಿಕಲ್ಸ್ ಉಪ್ಪುಂಡು ಅಪ್ಪ ಹಾಕ್ಲೆ ಜನ ಐಟ್ ಗಾಡಿ ಕುಳಿತು ಜನ ಸೇರ್ಕೊಂಡು ಒಂಜಿ ಗಲಿಗೆ ಸಾಧಾರಣ ಒಂದು 304 ಜನಕ್ಕೂ ಸ್ಟಕ್ ಆಪೇರು ಇವನ್ ಬೈಯದ ಟೈಮ್ ಓಡಿ ಮುಟ್ಟಂಡ ಇವನ್ ರೈಲ್ವೆ ಗೇಟ್ ಇದ್ದು ಸಾಧಾರಣ ಜಪ್ಪು ಮಾರ್ಕೆಟ್ದ ಪ್ರದೇಶ ಮುಟ್ಟ ಸಾಧಾರಣ 1 ಕಿಲೋಮೀಟರ್ ಒಂಜಿ ಕಿಲೋಮೀಟರ್ ಉದ್ದಾಗ ಫುಲ್ಲು ರಡ್ಡು ಸೈಡ್ ಇಲ್ಲ ಬ್ಲಾಕ್ ಅದುಪುಂಡು ಕಾಂಡಲಂಚೆನೆ ಅಪಗ ಆ ಸಂದರ್ಭಡು ಉರಿಯ ಬನ್ನಗ ಆಯನ ಮನಸ್ಥಿಗ ಸ್ಥಿತಿ ಹೆಂಚಾದ ಪೇರಾರು ಹಾಗೆ ಒಂಜೆಲ್ಲ ಒಂಜೆರಡು ಪೇಷಂಟ್ ಆದಿತ್ತಂದ ಆ ರೋಡ್ ಪಾಸ್ ಅನ್ನಗ ಆಯನ ಆರೋಗ್ಯದ ಸ್ಥಿತಿಗತಿ ಹೆಂಚಾವು ಅವೇನು ಪೂರ ನಮ್ಮ ಯೋಚನೆ ಬರಲ್ಲ ಪ್ಲಸ್ ಒಂಜು ವೇಳೆ ಲಾಸ್ಟ್ ಟೈಮ್ ಎಲ್ಲ ಹಿಂಗೆ ಅಲ್ಪ ಒಂಜಿ ಆಕ್ಸಿಡೆಂಟ್ ಆದಿತ್ತಂದ್ರೆ ಅಪ್ಪಗ ಒಂಜಿ ಬಾಲಿನ ನೋಡೋಣ ಭಾರಿ ತೊಂದರೆ ಆಗ್ತದೆ ಅಪ್ಪಣ್ಣ ಹೆಂಗುಲು ಆ ಗೇಟ್ ದಪ್ಪನಟ ಭಾರಿ ಕಷ್ಟ ಅನ್ಬೇಕು ಅವೇನು ಹೆಂಗು ಸೀದಾ ಇವನ್ ನಮ್ಮ ಮುಗ್ಗೇರಾದ ಹೋದ ಪುನಃ ಪರಿಸ್ಥಿತಿ ಅಂಜಿನ ಕೆಲವು ಸಂದರ್ಭ ಹಿಂಗೆ ತೂತಾಗಿ ಗೇಟ್ ಬಾಡ್ಲಿಕ್ಕೋಸ್ಕರ ಆಮೇಲೆ ಆಂಬುಲೆನ್ಸ್ ಸೌಂಡ್ ಕೇನು ದಪ್ಪನ ಬಣ್ಣ ಗೇಟ್ ದಪ್ಪೇರ ಇದಾಪಣ್ಣ ಗೇಟ್ ಪಾಡು ದಪ್ಪೇರ ಅವು ದಪ್ಪೇರ ಸೆಂಟ್ರಲ್ ಗೌರ್ಮೆಂಟ್ ಆಕೆ ಎಲ್ಲ ಎದುರುಂತಾರೆ ಅಬ್ಬಿ ಮನ್ ಬಿದ್ದಷ್ಟೇ ಇತ್ತೆ ಕೆಲವ್ದು ಅದು ಒಂದು ಬಂಡ ಹೈವೇಡ್ ಸೀದಾ ಪಂಪೆಲ್ಲ ಬಪ್ಪೇರು ಇವನ್ ಈತ ಈಸಿ ಆಯ್ದು ಕುಡ್ಲಾಗ ಬರ್ರೆತ್ತಂಡಲ್ಲ ದಾದ ಒಂದು ಬಂಡ ಗೇಟ್ ಪಾಡ್ಬೋದು ದಷ್ಟು ದಾದ ಅನ್ಪೇರು ಈ ಉಳ್ಳಾಲದ ಬೇರೆ ಕೊಲ್ಲಿ ನಮ್ಮ ಪ್ರದೇಶದ ಕೂದಾದ ಅನ್ಪೇರು ಅವನು ಮಕ್ಕಳು ಬಿಟ್ಟು ಗೇಟ್ ಪಾಡ್ದು ಮರೆ ಬಂದು ಸೀದಾ ಕುಲು ಪಂಪಲ್ಲಿ ಬರಬೇಕು ಪ್ಲಸ್ ಇವನ್ ಪಂಪದ ಪರಿಸ್ಥಿತಿ ಬೆಟರ್ ಇದ್ದಿದೆ ಬಂಡ ಇವನ್ ಈ ಒಂಜಿ ಮಾಕಾಳಿ ಪಡ್ಪು ರೈಲ್ವೆ ಗೇಟ್ ಬಂದ್ ಆಂಡ ಅಲ್ಪ ಸಮಸ್ಯೆ ಆಂಡ ಅವು ಐತ ಪರಿಣಾಮ ಮಸ್ತ್ ಎಫೆಕ್ಟ್ ಆಗಿದೆ ಯಾಕಂದ್ರೆ ಅಲ್ಪದ ವೆಹಿಕಲ್ ಪೂರ ಇವನ್ ಹೈವೇಡ್ ಪೋಯರ ಸ್ಟಾರ್ಟ್ ಬಂದ ನಿರಂತರ ಹೈವೇಡ್ ಬ್ಲಾಕ್ ಆದ ಸಾಧ್ಯತೆ ಉಂಟು ಪ್ಲಸ್ ಆಮೇಲೆ ಇವನ್ ವೆಲೆನ್ಸಿ ಅದು ಪೇರಾರು ಇವನ್ ಬೆಂದ್ರುವೆಲ್ಲ ಅದು ಪೂರ ಮೇಟ್ಲ ಜಂಜಾಟ ಆರ ಸಾಧ್ಯ ಉಂಟು ಅಂಚೆನೆ ಇವನ್ ಮಂಗಳದೇವಿಲ ಆಮೇಲೆ ರೋಡ್ ಇತ್ತೆ ಈ ಬತ್ತಿನಾಂಡ ಉಂಜೆ ರೋಡ್ ಬಿಡ್ನಾಂಡ ಈ ಮಂಗಳದೇವಿ ನಂದಿಗುಡ್ಡ ಸರ್ಕಲ್ ಟ್ರಾಫಿಕ್ ಜಾಸ್ತಿ ಹಾಕೊಂಡು ಪೂರೆಲ್ಲ ಬಸ್ಸಲ್ಲಿ ಅಂಚೆ ಟರ್ನ್ ಅದು ಪೋಂಡ ಮಸ್ತ್ ಸಮಸ್ಯೆ ಹಾಕೊಂಡು ಅಂಚದಪ್ಪನಾಗ ಆ ರೀತಿ ಅದು ಎಂಕುಲು ಕಳಕಳಿದೆ ಎಂಕ್ಲನ ಪ್ರಾಮಾಣಿಕ ಪ್ರಯತ್ನ ಎಂಕುಲ್ದ ಜನಪರ ಹೋರಾಟವನ್ನು ಮಂದೊಂದು ಅಲ್ಲ ಸರ್ ಯೋಗೀಶ್ ಶೆಟ್ಟರ್ ಬಾರಿ ಎಡ್ಡೆ ವಿಷಯ ಪಂಡರು ಏತು ಪೂರ ಜನಕ್ಕಳಿಗೆ ತೊಂದರೆ ಆಪುಡು ಪನ್ಪುನ ತೋಟಿಗೆ ಎಂಚಿನ ಪೂರ ಮನ್ಪೊಲಿಂದ ಪನ್ಪುನೆಲ್ಲ ಇನ್ನುಕಲು ಮಾಹಿತಿ ಅಕ್ಕಡೆ ಪೂರ ತೆರಿಯೊಂದಾರು ಜನಕ್ಕಳಿಗೆ ಇಚ್ಛಾಶಕ್ತಿ ಎತ್ತಿನ ದಂಡಂದೇನು ಏಪನೆ ಮಂತದೋಲಿ ಪನ್ಪುನ ಪಾತೆರಲ್ಲ ಬಂಡಾರು ಶ್ರೀಯುತ ಯೋಗೀಶ್ ಕುಮಾರ್ ಶೆಟ್ಟಿ ಜಪ್ಪು ಮೂಲತಃ ಅಲ್ಪದೇ ಪರಿಸ್ಥಿತಿದಾರು ಅಲ್ಪಡ್ದೆ ಆರು ವಿದ್ಯಾರ್ಥಿ ನಾಯಕ ಆದೆ ಹುಟ್ಟು ಹೋರಾಟಗಾರ ಆದೆ ಬೊಳೆಯಿನಾರು ಮಹಾನಗರ ಪಾಲಿಕೆದ ಒಂಜಿ ಅವಧಿಗೆ ಸದಸ್ಯರೆಲ್ಲ ಆದಿತ್ತದು ಸೇವೆ ಸಂದಾದಿತ್ತರು ಅಂಚಾದಾರಿಗೆ ಆ ಪರಿಸರದ ಜನಕ್ಕಳ ಸಮಸ್ಯೆ ಗೊತ್ತುಂಟು ಕೇವಲ ಅವು ಆ ಪರಿಸರದಕ್ಲೆಗೆ ಮಾತ್ರ ಸೀಮಿತ ಆಗ್ತಿ ಈ ಸಮಸ್ಯೆ ಆ ಸಾದಿಡಿ ಏರ್ಪುರ ಪೋಪೆರಕ್ಲೆಗೆ ಪೂರೊಂದು ಏಪಲ ನಿರಂತರ ಸಮಸ್ಯೆ 25 ವರ್ಷಡು ಒಂಜಿ ರೈಲ್ವೆ ಕ್ರಾಸಿಂಗ್ ಅಲ್ಪ ಒಂಜಿ ಅಂಡರ್ ಪಾಸ್ ಮನ್ಪೆರ ಆಯ್ಜಿ ಪನ್ಪುನಂಚಿ ನಾವು ನಂಗೆ ಬಾರಿ ಮಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಡ ಇಟ್ಲ ಕುಡ್ಲದಕ್ಲೆ ಬಾರಿ ಮಲ್ಲ ನಾಚಿಕೆದ ವಿಷಯ ಇತವೆ ಯೋಗೀಶ್ ಶೆಟ್ಟರ್ ಇರ್ ಪಾತೆರ್ನಾಗ ಪಂಡರು ನೆಕ್ ಸಂಸದರ್ನ MLC ನಕಲ್ನ MLA ನಕಲ್ನ ಪಂಡ ನಮ್ಮ ಸಚಿವರನಕಲ್ನ ಪೂರ ಅನುದಾನ ಜೋಡಣೆ ಮನ್ಪೊಲಿಂದು ನಿಕುಲು ನೆಕ್ ಬೋಡದು ಏನೇನು ಪೂರ ಸಂಪರ್ಕ ಎಂಕುಲು ನಿರಂತರವಾದ ಈ ಬಗ್ಗೆ ಸಂಬಂಧಪಟ್ಟ ಸಂಸದ ಸದಸ್ಯರಾಯನ ನಳಿನ್ ಕುಮಾರ್ ಕಟೀಲ್ ರೇಗ್ಲ ಕೆಲವು ಸತ್ಯಂಕುಲು ಮೀಟ್ ಮಂದದ ಈ ಬಗ್ಗೆ ಎಂಕುಲು ನಮ್ಮ I1 ಡಿಸೋಸ್ ಅಂತಲ್ಲ ಅಡೆಗೆ ಮೀಟ್ ಮಂದ ಆರು ಬೈದಿತ್ತೇರು ಅಂಚೆನೆ ಎಂಕುಲು ವೇದವಾಸ್ ಕ್ಯಾಮತ್ಗೆ ಮೀಟ್ ಮಂದ ಜೇರ್ ಲೋಬರಿಗೆ ಪುನಃ ಆರು ಪುನಗಲ ಮೀಟ್ ಮಂದ ಎಂಗ್ಲ ದುಂಬದ ಉಸ್ತುವಾರಿ ಸಚಿವರಾಯನ ರಮಣತ್ ರೈಲಿಗೆಲ್ಲ ಪಾತಿರ್ದಿತ್ತ ಯೂಟಿ ಖಾದ್ಯರ್ಲಿಗೆಲ್ಲ ಮಸ್ತ್ ಸತಿ ಪೋತ ಇವನ್ ದೇವಣ್ಣ ಆ ರೋಡು ಹೆಚ್ಚಾದ ಪಾಸ್ ಆದ ಪೋಪೇರು DC ಮಸ್ತ್ ಸತಿ ಬಗ್ಗೆ ಎಂಗ್ಲು ಮನವಿ ಮಂದದ ಇವನ್ ಎಂಗ್ಲು ರೈಲ್ವೆದ ಇಲಾಖೆಗೆ ಲೆಕ್ಕ ಎಂಗ್ಲು ದುಂಬದಿಂದ ಪೋತಿನ ಆಯ್ತ ಬಗ್ಗೆ ಇವನ್ ಬೇತೆ ಸಂದರ್ಭ ಪೂರ ಜನಗಳಿಗೆ ಎಂಗ್ಲು ಮಂದದ ಇವ ಮುನಿಯಪ್ಪ ಒಂದು ರೈಲ್ವೆ ಸಚಿವರು ಪುನಃ ಮೊಯ್ದೀನ್ ಬಾವೇರ್ನ ಆರು MLA ಅಪಗಲ ಅರ್ನತ್ ರೂಟ್ಲ ಎಂಗ್ಲು ಮೀಟ್ ಮಂದದ ಎಂಕುಲು ಮ್ಯಾಕ್ಸಿಮಮ್ ಎಂಕುಲು ಎಂಗ್ಲಡ ದುಂಬು ಎನ್ಮ ವರ್ಷ ಎನ್ಮ 10 ವರ್ಷ ಎಂಗ್ಲನ ನಿರಂತರವಾದ ಎಂಗುಲು ಬೇತೆ ಸಂದರ್ಭ ಎಂಗುಲು ಎಂಗ್ಲನ ಲೆವೆಲ್ಡ್ ಅಕ್ಲಿಗೆ ವಿನಂತಿ ಬಂದದ ಇವನ್ನ ಎಂಗ್ಲಿಗೆ ಆಪುಜಿ ಬಂದಾಗ ಎಂಗ್ಲ ಅಕ್ಲಿನ ಪಾತ್ರ ಎಂಗ್ಲಿಗೆ ಬೆಲೆ ತಿಕ್ಕಂದವೆ ಪ್ರತಿಭಟನೆ ಬಂದದ ಎಂಗುಲು ರೋಡುಲ ಜೈದ ಎಂಗುಲು ಇವನ ರೈಲು ರೋಕಲು ಬಂದದ ಆಂಡ ಒಂಜಿ ಸಂದರ್ಭದ ಸಮಸ್ಯೆ ಪ್ರಮಾಣ ಇನಿ ನಮ್ಮ ಪಿರಬೂರ ಕಾರಣ ನಮ್ಮ ಕೆಲವು ಜನಕ್ಲೆಲ್ಲ ಇಟ್ಟು ಪಾತ್ರ ಉಂಟು ಬಂದ ಪದಾಪಂಡ ಎಂಕುಲದ ಬಣ್ಣ ಎಂಕುಲು ಒಂಜಿ ಅಲ್ಪ ಎಂಕ್ಲೆನ ಊರು ಎಂಗ್ಲೆ ಎಡ್ಡಾವಡು ಬಂದ್ಬಿದ್ದ ಸ್ಟೇಟ್ ಬಂದದ್ದು ಈ ಎಂಕುಲದ ಮನ್ಪೊಂಡ ಪ್ರತಿಭಟನೆಗೆ ಜಪ್ಪುವ ಎಂಗು ರೋಡ್ ಕುಲ್ದು ಹೋರಾಟ ಮನ್ಪ ಪ್ರತಿಭಟನೆ ಮನ್ಪ ಅಪಗದಾದ ಅನ್ಪಂಡ ಎಂಕುಲು ರೋಡ್ ಕುಲ್ದು ಪ್ರೊಟೆಸ್ಟ್ ಮನ್ನಾಗ ಆಮೇಲೆ ಪೋಪನ ರೋಡ್ ಜನಕ್ಲೆಗೆ ದಾದ ಅಕ್ಲನ ಮನಸ್ಸುಕೊಂಡು ಎಂಕ್ಲೆ ಕೊಟ್ಟರೆ ಕುಡ್ಲ ಪೋಡು ರೋಡ್ ಕುಲ್ಲಿನ ಜನಕ್ಲೆಂಗು ಲಕ್ಕ ಇರಗೋಸ ವಾರ್ನ್ ಪಾಡ್ವೇರು ಅಕ್ಕುಲು ಯೋಚನೆ ಮನ್ಪಿದ್ರೆ ಮೊಕ್ಕುಲು ಎಂಕ್ಲೆಗೋಸ್ಕರ ಪಾಪ ರೋಡ್ ಕುಲ್ದಿನಿ ತನ್ನ ಟೈಮ್ ಬಿಡ್ದು ಈ ದೊಂಬುಡು ಪಾಪ ಎಂಗ್ಲ ರೋಡ್ ಕೊದ್ದೇರಿ ಎಂಕುಲೊಂದು ಸೈಡ್ ಒಂದು ಗಾಡಿ ಸೈಡ್ ಇದ್ದು ಪಾರ್ಕ್ ಮಾಡ್ತದೆ ಎಂಕುಲ್ನ ಮಕ್ಕಳಟಿ ಪ್ರತಿಭಟನೆ ಮನ್ಪೋ ಪನ್ಪಿನ ಮನೋಭಾವನೆ ಮಂತಿದ್ದೇರಿ ಒಂಜಿ ಬೊಕ್ಕ ಆ ಪ್ರತಿಭಟನೆ ಆಯಿ ಬೊಕ್ಕ ಇಮ್ಮಿಡಿಯೇಟ್ ನಮ್ಮ MP ಅವರು ಅಲ್ಪ MLA ಅವರು ಸಂಬಂಧಪಟ್ಟ ಮಕ್ಕಳು ಬತ್ತೇರು ವಿಸಿಟ್ ಮನ್ಪೇರು ಕೂಡಲೇ ವಿಸಿಟ್ ಮಂದ್ಬೇಟಿಗೆ ನಮ್ಮ ಮಕ್ಕಳು ದಾದ ನೆನಪೇರು ನನ್ನ ಹೋರಾಟಗಾರನಕ್ಕಲು ಪಿರೌಡ್ ದಾಯಪೋಪನ್ ನಮ್ಮ
ಎಂಕ್ಲಿಗೆ MP ಬತ್ತ ಆಶ್ವಾಸನೆ ಕೊಡ್ತಾರೆ, MLA ಆಶ್ವಾಸನೆ ಕೊಡ್ತಾರೆ. ನನ್ನ MLA MP ಪಿರೋಡ್ ಪೋಯಿ ಪಂಡದು ಸಡನ್ ಅಕ್ಲೆ ಪಿರೋಡ್ ಪಾರೆ ಸ್ಟಾರ್ಟ್ ಮಾಡ್ತಾರೆ. ಅಪ್ಪಗೆ ದಾದಂಡು ಎಂಕ್ಲಿನ ಬೊಕ್ಕ ಜನಕ್ಲಿನ ಮಧ್ಯದ ಒಂಚೂರು ದಾದಂಡು ಚೂರು ಹೋರಾಟದ ಬಲ ಕಮ್ಮಿ ಅಂಡು 5 ಬೊಕ್ಕ ಪಿರಾಕ್ಲು ಗೊಂಜಿ ಪಾಪ 3 ತಿಂಗಳು 6 ತಿಂಗಳು 7 ತಿಂಗಳು ಕಾಪೇರಿ 8 ತಿಂಗಳು ಕಾಪೇರಿ ಪಿರ ಪ್ರಾಬ್ಲಮ್ ಜಾಸ್ತಿ ಅನ್ನಾಗ ಪಿರ ಎಂಕ್ಲಿಗೆ ಪನ್ಪೇರಿ ಅವು ಬಾರಿ ಬಂಗಾಂಡು ಮೊಕ್ಲೆ ಬರ್ ನಮ್ಮನ್ನ ಪ್ರಯೋಜನಜಿ ಯೋಗೀಶ್ವರ ನಿಕ್ಲಿಗೆ ನಾ ಪಿರೋಡುಲ್ಲ ನಿಕ್ಲು ಹೋರಾಟ ಮನ್ಪೇರಿ ಪಿರ ಎಂಕ್ಲೊಟ್ಟಿಗೆ ಸೇರುವೇರು ಪಿರ ಹೋರಾಟ ಮನ್ಪೇರಿ ನೀವು ನಿರಂತರ ಇಂಚಿನ ನಡೋದು ಬೈದಿಂಡು ಆ ಮೂಲಕ ಏಪ ಎಂಕುಲು ಆಗಲೇ ಕೆಬಿಪತ್ನ ಕೆಲಸ ಮನ್ಪೋ ಅಪ್ಪಗ ಬರ್ಪೇರಿ ವಿಸಿಟ್ ಮನ್ಪೇರಿ ವೆಹಿಕಲ್ ರಾಸಿ ಬರ್ಕೊಂಡು ಇದು ಇನ್ನು ಪ್ರತಿಭಟನೆ ಅಂತ ಎನ್ನ ಪ್ರಕಾರ ಕಮ್ಮಿಡಿ ಎಲ್ಲ ಕಾಂಡದ ಬಯ್ಯ ಮುಟ್ಟ ಕೆಲವು ಅಧಿಕಾರಿಗಳ ಆಫೀಸರ್ಗಳ ಗಾಡಿ ಅಲ್ಪ ರೈಲ್ವೆ ಗೇಟ್ದಲ್ಪ ಅಲ್ಪ ಗೇಟ್ದ ಉಂತಿನ ಅಡಕೇನು ನೋಡು ಸ್ವಲ್ಪ ಸಮಾಜ ಬೇತೆ ಬೇತೆ ವಿಷಯ ಬರ್ರೆ ಸ್ಟಾರ್ಟ್ ಮಾಡ್ಪೇರು ಆಂಡ ಎಂಕ ಯಾನು ಇತ್ತ ಮಾಧ್ಯಮದ ಮೂಲಕ ಏನು ವಿನಂತಿ ಮನ್ಪುನಿ ಇನಿ ಕಾಂಡ ಭಾಷಣ ಮನ್ನಗಲ ಯಾನು ಪ್ರತಿಭಟನಾ ಸಭೆ ಪಂದೆ ದಯಮಂತದ್ದು ನನ್ನ ಏಪ ಮುಟ್ಟ ನಮ್ಮ ಒಂಜಿ ದೇಕ ಒಂಜಿ ಅಂತಿಮ ಒಂಜಿ ಜಯ ತಿಕ್ಕುಜ ಆತನಟ ನಮ್ಮ ರಾಜಕಾರಣಗಳ ಸಹಕಾರದ ತೊನ್ಗ ಜನಪ್ರತಿನಿಧಿ ಸಹಕಾರದ ತೊನ್ಗ ಆಂಡ ಅಕ್ಲೇನ ನಂಬುದು ನಮ್ಮ ಕುಲ್ಲುನ ಬೊಡ್ಚಿ ಅಕ್ಕುಲು ಎಂಕ್ಲೊಟ್ಟಿಗೆ ನಮ್ಮ ವಿನಂತಿ ಮನ್ಪುನಿದಾದ ಬಣ್ಣಂಡ ದಯಮಂತದ ಅಕ್ಲೆಗೆ ಮಿನಿ ಆಪುಜಿನಾಂಡ ಅಕ್ಲೆ ಪಾತ್ರ ಅಧಿಕಾರನಕಲು ಜನಪ್ರತಿನಿಧಿಗಳನ್ನ ಪಾತ್ರನ ಅಧಿಕಾರನಕಲು ಕೇನು ಜೇರ್ನಂಡ ಎಂಕುಲು ಪನ್ಪ ನಿಕ್ಲೊಟ್ಟಿಗೆ ಎಂಕುಲ್ಲ ಜನಪ್ರತಿನಿಧಿಗಳು ನಿಕ್ಲೊಟ್ಟಿಗೆ ಎಂಕುಲು ಸೇರುವ ಎಂಕುಲು ಹೋರಾಟ ಮನ್ನ ನಿಕ್ಕುಲ್ಲ ರೋಡ್ ಬತ್ತು ಹೋರಾಟ ಮನ್ಪಲೆ ದೇಪಂಡಂದು ಹೋರಾಟ ಮನ್ಪುನ ದಾಲ ಮಲ್ಲ ವಿಷಯ ಆಯ್ತು ದೇಪಂಡ ಏತೆ ಹೋರಾಟಡು MP MLA ಆಯ್ನ ಕುಲ್ಲ ಬೇದಿಗೆ ಬತ್ತು ಹೋರಾಟ ಮಂದೆ ತೂತ ಹೆಂಗೆ ಮಂಡ್ಯಲ್ಲ ತೂತ ಇವನ್ ನೇತ್ರಾವತಿ ಹೋರಾಟ ಬೇತೆ ಬೇತೆ ಹೋರಾಟ ಸಂದರ್ಭ ಬಳ್ಳ MLA MP ಮಿನಿಸ್ಟರ್ಗಳು ಬತ್ತು ರೋಡ್ ಬದುಕುಲೆ ಹೋರಾಟ ಮಂದೆ ಬೈದೀನಿ ಆಂಡ ಅಕ್ಕುಲ್ಲದ ಬಂದ್ಬಿಡ್ರಿ MP MLA ಆಯ್ ಪೆಟ್ಟಿಗೆ ಅಕ್ಕಳು ಮರತು ಬಿಡ್ಪೇರಿ ಹೆಂಗ್ಲು ವಾ ಅಂತಾರೆ ಬೈದಿ ಇವನ್ ಐವನ್ ಡಿಸೋಸ ಆರಿನಿ ಒಂಜಿ MLC ಅದು ಪೇರ ಒಂಜಿ ಸಚೇತಕ ಆದಿತ್ಯ ನಾಂಡ ಅವು ಆ ಹೋರಾಟದ ಜೀವನದ ಹತ್ರ ಇನ್ನು ಏರೇ ಒಂಜಿ ಇವನ್ MLA MP ನಕಲು ಅದಿ ಹೋರಾಟ ಬರ್ತದೆ ಬಟ್ ಆಂಡ ಅಕ್ಕಳು ವಿನ್ನಯ ಬಕ್ಕಳು ಹೋರಾಟ ಮರಪರ ಬಲ್ಲಿ ಅಂಚೆ ಎಂಕ್ಲಿನ ಉದ್ದೇಶದ ಪಂಡ ಅಕ್ಲಿನ ಪಾತ್ರ ಅಧಿಕಾರನ ಕೇನು ಜೇರು ಎಂಕ್ಲಿಗೆ ದಾಲ ಎಂಕ್ಲಿಗೆ ಕ್ಯಾರ್ ಮನ್ ಪೂಜೆ ಪಂಡ ನಿಕ್ಕುಲ್ ದಯಮಂತದ್ದು ಎಂಕ್ಲೊಟ್ಟಿಗೆ ಬಲ್ಲೆ ಎಂಕ್ಲಿನ ಹೋರಾಟಕ್ಕೆ ಪಾಲ್ಗೊಡ್ಲೆ ಅಪ್ಪ ಜನಕ್ಲಿನ ಪ್ರೀತಿ ನಿಕ್ಲ ವಿಶ್ವಾಸ ಗಳಿಸ್ಯಾರ ಪುಂಡು ಇನ್ನಿಲ್ಲ ಎಂಕ್ಲ ಜನಗಳು ಮಸ್ತ್ ಜನ ಅಸಮಾಧಾನ ಪಾತ್ರ ನಿಂತೇರು ದಯಪಂಡ ಇನ್ನಿತ ಎಂಕ್ಲ ಹೋರಾಟಕ್ಕೆ ಕಾರ್ಪೊರೇಟರ್ ಬೈಜೇರು MLA ಬೈಜೇರು MP ಬೈದೇರು ಬಂದು ಆಕ್ರೋಶ ಬಂದಿತ್ತೇರು ಎಂಗ್ಲಾಗಲಿ ಸಮಾಧಾನ ಮನ್ಪರಿನ ಬಂಗಾಡು ದಯಪಂಡ ಅಕ್ಕಳು ಬಂದಿತ್ತೇರು ಎಂಕ್ಲು ಕೇಸ ಅಣ್ಣಲ ಮಲ್ಲಿ ದಾನ ಮನಲೇಜಿ ಎಂಕ್ಲು ಹೋರಾಟ ಬನ್ಪನ ಮನ್ಪ ಪನ್ಪಿನ ಆ ಲೆವೆಲ್ ಅಕ್ಕಳು ಬೇಜಾರು ಅಕ್ಕಳು ಪಾತ್ರ ನಿಂತೇರು ಒಂಜಿ ಬಾರಿ ಎಡ್ಡೆ ಪಾತ್ರ ಮಾಡ್ತಾರೆ ಎಂಕುಲು ರೋಡ್ ಹುಡುಕುವುದು ಹೋರಾಟ ಮನ್ಪನಾಗ ಪೋಯರ ಅವಸರ ಮನ್ಪೇರು ಹೊರತು ಪ್ರತಿಭಟನೆ ಕೊಳ್ಳೋದು ಬರ್ತದೆ ಒಂಜಿಗಳಿಗೆ ಎಂಕುಲ್ಲ ಈ ಪ್ರತಿಭಟನೆ ಇಡಲ್ಲ ಎಂಕುಲ್ಲ ನಿಕ್ಕಲೊಟ್ಟಿಗೆ ಉಲ್ಲ ಮನ್ಪನೆ ಜನಕ್ಕಳು ತೋಜಾವು ನಮ್ಮ ಜಿಲ್ಲೆಗೆ ಒಂಜಿ ಬಾರಿ ಉದಾಹರಣೆ ನಮ್ಮ ಜಿಲ್ಲೆದ ಅಕ್ಕಳು ಬಾರಿ ಸಹಿಷ್ಣುತೆಗಳು ತಾಳ್ಮೆದ ಅಕ್ಕಳು ಪಂಡ ಶಾಂತಿ ಪ್ರಿಯ ಹೋರಾಟ ಮನ್ಪೋಡು ಅಡ ಹೋರಾಟ ಏರು ಮನ್ಪೋಡು ಎಲ್ಲ ನಿರ್ಧಾರ ಮನ್ಪುಜೀರಿ ಏನಾರ ಮನ್ಪೇರಿದಾಡ ನಂಕ್ಲಿಗೆ ಎಡ್ಡಾಡ ಇಂಗ್ಲೆಲ್ಲ ಬೋಡು ಕರೆಕ್ಟ್ ಅಕ್ಕಳು ಮನ್ಪಾಡು ಇಂಚ ದಾಯಿಗೆ ನಂಗೆ ನಮ್ಗೆ ಇಚ್ಛಾಶಕ್ತಿದ ಕೊರತೆ ನಂದೇ ಅನ್ಕೇಳುದು ದಯಪಣ್ಣಂಡ ಎಂಕುಲಿನಿ ಪನ್ಪದ ಬಣ್ಣಂಡ ದುಮ್ಮೂರಿಂಚೆಲ್ಲ ನಮ್ಮ ಕೆಲವು ಸಂದರ್ಭ ಪಂತೆ ಮುಲ್ಪ ಮೀಡಿಯಾಗಳು ಬಂತೆ ಬೇಜಾರಪ್ಪನ ಪಂಡ ಮುಲ್ಪದ ಪಂಡ ಈರ್ಪನ್ ಲೆಕ್ಕನೆ ಮುಲ್ಪದ ವಿಷಯ ಪಂಡ ಹೋರಾಟ ಪಂಡ ಕೆಲವು ಜನಗಳಿಗೆ ಗುತ್ತಿಗೆ ಲೆಕ್ಕ ಪಂಡ ಅಕ್ಕಳು ಕೆಲಸ ಮನ್ಪೇರು ಜಯ ತಿಕ್ಕಣಂಗ್ಲೆ ತಿಕ್ಕೊಂಡತ ಎಲ್ಲೆಲ್ಲ ರೋಡ್ ಆಂಡ ಮೀನಿ ಎಂಗ್ಲ ಪೋಲತ ಹೋರಾಟ ಮನ್ಪೇರು ಸಂಘಟನೆ ಉಳ್ಳೇರು ಅಕ್ಕಳು ಮನ್ಪಾಡು ಪನ್ಪೇರು ಅಂಚಿನ ಭಾವನೆ ಅವೇ ಇವನ್ ಮಂಡ್ಯಾಡ ಆವಾಡು ಇವನ್ ಬೇತೆ ಕಡೆ ತಮಿಳ್ನಾಡು ಆವಾಡು ಕೇರಳ ಆವಾಡು ಒಂಜಿ ಹೋರಾಟ ಗೊರೆ ಒಂಜಿ ಜನಪರವಾಯಿನ ಹೋರಾಟ ಪ್ರಾದೇಶಿಕ ಹೋರಾಟ ಪಂಡೇಟಿಗೆ ಪೂರ ರಜೆ ಬಂತದ್ದು ರೋಡ್ ಕುಲ್ವೇರಿ ಇವನ್ ನಾನು ಜಲ್ಲಿಕಟ್ಟುದ ಒಂಜಿ ನಾನು ಹೋರಾಟದ ಏನು ಟಿ ವಿ ಲೈವ್ ತು ನಂಗೆ ಹೆಂಗೆ ಆಶ್ಚರ್ಯ ಆಗ್ತದೆ ಬಟ್ ಕೆಲವರು ಇವನ್ ಫ್ಯಾಮಿಲಿ ಸಮೇತ ಬರ್ತದೆ ರೋಡ್ ಕುಲ್ದು ಅವಳು ಅಡಿಗೆ ಮಂತ ನಿತ್ತೇರು ಪಂಡ ಎಂಚಿನ ಭಾವನೆ ತುಲೆ ಮಂಡ್ಯಾಡು ಒಂಜಿ ತೂತೆ ಕಾವೇರಿ ಹೋರಾಟ ತೂತೆ ಇವನ್ ದೊರೆಸ್ವಾಮಿ ಪನ್ಪಿನ ಅಲ್ಪ ಸ್ವಾತಂತ್ರ್ಯ ಹೋರಾಟಗಾರರು ಎದುರು ಕುಲ್ಲದ ಅರಿನ ಅವ್ರು ಹೋರಾಟ ಸ್ಟಾರ್ಟ್ ಮಂದೇರಿ ಇವನ್ MP MLA ಬತ್ತನ ಪಂಡೇರಿ ನಿಕುಲು ಏಲ್ಲ ವೇದಿಕೆ ಪೋಚಿ ನಿಕುಲು ಎರಡು ಕುಲ್ಲೆ ನಿಕುಲು ಪಾತ್ಯರು ನಾಂಡ ವಿಧಾನಸೌಧ ಪಾರ್ಲಿಮೆಂಟರಿ ಪಾತಿರಲೆ ಮುಲ್ಪ ರೋಡ್ ಶೋ ಮನ್ಪೇರು ಬರ್ಪಡ ಬೊಡ್ಚಿ ಪನ್ಪ ಎಚ್ಚರಿಕೆಯನ್ನು ಪಾತ್ರ ಕೊರಿಯರು ಅಪ್ಪಗ ಅಲ್ಪದ ರಾಜಕಾರಣ ಕುಲ್ಲ ಇವನ್ ಜನಪ್ರತಿನಿಧಿಗಳು ಎತ್ತು ಪ್ರೀತಿ ಇತ್ತಿರ ಪಂಡ ಅಕ್ಕುಲು ನೆರಟು ಕುದ್ದು ಹೋರಾಟಗಾರನ ಪಿರೋಡ್ ಇತ್ತೇರಿ ಅಂಚಿನ ಮನೋಭಾವನೆ ಪಂಡ ಹೋರಾಟಗಾರರಿಗೆ ಸಪೋರ್ಟ್ ಮನ್ಪೇರಿ ಅಕ್ಕುಲು ಪನ್ಪೇರೆ ನಿಕ್ಕುಲು ಈ ಹೋರಾಟ ಮನ್ನಗ ಹೋರಾಟಗಾರನ ಪಿರೋಡ್ ಎಂಕುಲು ಹಾಂಡ ನಿಕ್ಕುಲು ಕಡಪದ ಎಂಕುಲು ಈ ವಿಧಾನಸೌಧ ಬಕ್ಕ ಈ MP ಇವಳು ಪಾರ್ಲಿಮೆಂಟ್ ಎಂಕುಲು ನಿಕ್ಲೆ ಪರವಾಗಿ ಕೆಲಸ ಮನ್ಪ ನಿಕ್ಕುಲು ಎಂಕ್ಲಿಗೆ ಹೋರಾಟ ಮಂತನ ಎಂಕ್ಲೆ ಪಾತ್ರದ ಬಲ ಬರ್ಪುಂಡು ಪಂಡ ಎಂಚಿನ ಭಾವನೆ ತುಲೆ ಅಕ್ಕುಲು ಪನ್ಪೇರಿ ನಿಕ್ಕುಲು ಹೋರಾಟ ಮಂತನಂಡ ಕಾವೇರಿ ವಿಷಯ ಬೇತೆ ಬೇತೆ ವಿಷಯ ಎಂಕುಲ ಅಪ್ಪ ಅಲ್ಪ ಪಾತ್ರ ಅವಕಾಶ ಹಾಕೊಂಡು ಎಂಕ್ಲಿನ ಪಾರ್ಟಿದ ಮೀಟಿಂಗ್ ಪನೋಲಿ ತೂಲೆ ಎಂಕ್ಲಿಗೆ ಇನಿ ಅವಳು ಹೋರಾಟ ಒಂದುಂಡು ಎಂಕ್ಲು ಕರೆಕ್ಟ್ ಮಿನಿ ಮಂತಿ ಜಿಂದಂಡ ಎಲ್ಲ ಎಂಗ್ಲು ಓಟು ಕೇಂದ್ರ ಪೋಯಾರ ಆಪುಜಿ ಎಲ್ಲ ಎಂಗ್ಲಿಗೆ ದೂರುವೇರು
ಜನಕ್ಕಳು ಎಂಕ್ಲು ವಾಮೋನೆ ಓಟಕ್ಕೆ ಏನಾರ ಹಾಪು ನಿಕ್ಕುಲ್ಲ ಸಾಕಾರ ಮನ್ಪಲೆಂದು ಪಾರ್ಟಿದಾಗಲೆಲ್ಲ ರಾಜ್ಯಾಧ್ಯಕ್ಷರನ್ನ ವಿಶ್ವಾಸದ ತೊಗೊಂಡು ಅಂಚಿನ ಪರಿಸ್ಥಿತಿ ಮುಲ್ಪ ಇಜ್ಜಿ ಅವು ಬೇಜಾರು ಮುಲ್ಪದ MLA MP ಉದಾಹರಣೆ ಪೋಡು ಇಂಚಿನ ಹೋರಾಟ ಅನ್ನಗ ಅಕ್ಕಲು ಎಂಗ್ಲ ಪರವದು ಪೋಡು ಯಾಪಡ ಇನ್ನಿಲ್ಲ ಎಂಗ್ಲ ಹೋರಾಟಕ್ಕೆ ಮೀನು MP MLA ಯಾರನ್ನ ವಿಸಿಟ್ ಬಂದು ಎಂಗ್ಲು ಖುಷಿ ಪಡ್ದು ಅದ್ಯಾಪಂಡ ಛ ಎಂಗ್ಲ ಪರವಾದ ಪ್ರೀತಿ ಇದೆ ಬೈದ್ಯಾರ ತಗೊಂಡ ಆಂಡ ಬೈಜ್ಜಿ ದೇಪಂಡ ಕೆಲವರು ಬಂದು ದೇಪಂಡ ಅಕ್ಕಲನ ಮನಸ್ಸು ಪುಣೆಂಚ ಪಂಡ ಒಂಜಲ ಬತ್ತನ ಮಿನಿ ಜನಕ್ಲ ವಿರೋಧ ಕಟ್ಟೋನೋಡ ಪನ್ಪಿನ ಅಷ್ಟು ಪೆರ್ಯಾರು ಎಂಕುಲು ಅಕ್ಕುಲು ಬಿನಿ ಬತ್ತಿ ಜನಲ ಬೇಜಾರಿಜ್ಜಿ ಆಣ ಎಂಕ್ಲೆ ವಿನಂತಿ ಪಂಡ ಎಂಕ್ಲೆನ ಧ್ವನಿನಿ ನಿಕ್ಕುಲು ಸಂಬಂಧಪಟ್ಟನಲ್ಪ ಕೆಲಸ ಮನ್ಪ್ಲೆ ಓ 100% ತೆರಿಪಾದ ಅಕ್ಲೆಗೆ ಪೂರೆಲ್ಲ ವಿಷಯ ಗೊತ್ತುಂಡು ಅಕ್ಲೆಗೆ ಮಾಹಿತಿ ಕೊಡ್ತಾ ಇವನ್ ಎಂಕುಲು ಬೇತೆ ಬೇತೆ ಇವನ್ ದಾಯಪನ ಇತ್ತದಲ್ಲ ಏರೆಗ್ಲ ದೂದಾಲ ಮದಿಮೆದ ಇಲ್ಲತ್ತು ಎಣ್ಣೆ ಇಲ್ಲದ ಮದಿಮೆ ಎಣ್ಣೆ ಇಲ್ಲದ ಒಂದು ಗೃಹ ಪ್ರವೇಶ ಎನ್ನೆಲ್ಲದ ಕಾರ್ಯಕ್ರಮ ಅಂಡ ಯಾನಿ ಇಲ್ಲಡ ಹೋದಿ ಇನ್ವಿಟೇಷನ್ ಕೊರೋಡು ಆಂಡ ಒಂದು ಜನಪರ ಕಾರ್ಯಕ್ರಮ ಇನಿ ಪೂರೆಲ್ಲ ಎಂಕುಲು ಖಾಲಿ ವಾಟ್ಸಪ್ ಬೇತೆ ಬೇತೆ ಮುಖಾಂತರನೇ ಸರ್ ನಾನು ದೇಡ್ದು ಚಿಲ್ಲರೆ ಜನ ಚಕ್ಲು ಬೈದೆ ದೇಪಂಡ ಬೇತೆ ಬೇತೆ ಜನಗಳಿಗೆ ವಿನಂತಿ ಬಂದದ ಫೋನ್ ಮೂಲಕ ವಾಟ್ಸಪ್ ಮೂಲಕ ಕೆಲವರು ಕರಪತ್ರ ಮುಖಾಂತರ ಕೆಲವು ಮೈಕೇನೋ ಸ್ಕೋಡೆ 11 ಗಂಟೆ ರಾತ್ರಿ ಮುಟ್ಟ ಎಂಕುಲು ಇಲ್ಲೆಲ್ಲಡೆ ಕೆಲವು ಕಡೆಗೆ ಎಂಕುಲು ಯಾನು ಖುದ್ದು ಊರೆಲ್ಲ ಸೇರ್ಪದ ಎಂಕುಲು ಇವನು ನೋಟಿಸ್ ಕೊಡ್ತಾ ಅಪ್ಪಗ ಒಂಜಿ ಎರಡು MP ನಕ್ಲಿಗೆ MLA ನಕ್ಲೆ ಕಾರ್ಯಕರ್ತರು ಪೇರು ಮೇಯರ್ ನಕ್ಲಿ ಕಾರ್ಯಕರ್ತ ಅಕ್ಲು ಇನ್ಫಾರ್ಮೇಷನ್ ಕೊರ್ಪುಜಾರ ಬೊಡ್ಚಿ ಅದೇ ವಾಟ್ಸಪ್ ಸಾಧಾರಣ ನಾನು 300-400 ಗ್ರೂಪ್ಗೆ ಶೇರ್ ಮಾಡ್ಬೋ ಐಟು ಓವಣ್ಣು ಗ್ರೂಪ್ ಎಂಗ್ಲ MLA MP ನಕುಲ ಅಥವಾ ಎಂಗ್ಲ ಕಾರ್ಪೊರೇಟ್ ಪೂಜಾರ ಅಗ್ಲ ಪನ್ ಪೂಜಾರ ಪ್ಲಸ್ ಪೇಪರ್ ಈ ವಿಷಯ ಗೊತ್ತಾ ಪೂಜಾ ಅಪ್ಪಗ ಅಕ್ಲೆಗ್ ಓವಣ್ಣು ಏರಿಯಾದ ಸಹಕಾರಿ ಚುನಾವಣೆ ಉಂಡು ಕೋಪಡ್ ಸೊಸೈಟಿ ಎಲೆಕ್ಷನ್ ಉಂಡು ಬಂದ ಇಲ್ಲೆಲ್ಲ ಬರ್ತದೆ ಕ್ಯಾಂಪೇನ್ ಮನ್ಪೇರಿ ಎಂಗ್ಲನ APMC ಎಲೆಕ್ಷನ್ ಉಂಡು ಅಲ್ಪ ಸೊಸೈಟಿ ಎಲೆಕ್ಷನ್ ಉಂಡು ಬಂದಾಗ ಏತ್ ಇಂಟ್ರೆಸ್ಟ್ ದಪ್ಪೇರು ಅವೇ ಇಂಟ್ರೆಸ್ಟ್ ನಮ್ಮ ಜನಪರ ಕಾರ್ಯಕ್ರಮದ ಟೈಮ್ ಬತ್ತೆರ್ನ ಅಕ್ಕಲು ಹೀರೋ ಪೇರು ಇನಿ ಅಕ್ಕಲು ಬೈದ್ವೇರು ನಡೆ ಅಕ್ಕಲಿಗೆ ಎಂಗ್ಲು ಏತ್ ಅಭಿಮಾನ ಆಯ್ತು ಎಂಗ್ಲ ಖುಷಿ ಆಗ್ತು ದೇಪಂಡ ಮಲ್ಲೆ ಎಂಗ್ಲನ ಪಾಪ ಅಕ್ಲಿಗೆ ನಾ ಪಾತ್ರನ ಅಧಿಕಾರ ನನಗೆ ಏನು ಇಜ್ಜೇರಿ ಅಕ್ಕಳು ಪಾಪ ಪ್ರಾಮಾಣಿಕ ಪ್ರಯತ್ನ ಬಂದಿಲ್ಲ ರೀ ನನ್ನ ಎಂಗ್ಲು ಬೀದಿಗೆ ಜತದು ಹೋರಾಟ ಮನ್ಪುಗ ಪನ್ಪಿನ ಭಾವನೆ ಎಂಗ್ಲ ಅಕ್ಲ ಮಿತ ಅಭಿಮಾನ ಬೈದು ಈ ಬರಂದಿ ನಟರದ್ರ ಜನಕ್ಕೂ ನೆಗೆ ಬೇಜಾರಂಡು ಇನ್ನು ಏತೆ ಜನ ಲಾಸ್ಟ್ ಎಂಗ್ಲಿಗೆ ನೆರೊಂದಿತ್ತಾರೆ ಅದ ಪಂಡ ಪನೊಂದಿತ್ತಾರೆ ಪಂಡ ಎಂಚಿನ ಯೋಗೀಶರೇ ಎಂಕುಲು ಪಟ್ಟಿಗೆ ಅಲ್ಪ ಕುಲ್ಲೋಡೊಂದಿತ್ತ ಎಂಗು ರೋಡು ಕುಲ್ಲೋದಿತ್ತ ಈ ಅವಕಾಶ ಕೊರಲೆತ್ತ ಪನ್ಪಿನ ಬಗ್ಗೆ ಉದ್ರೇಕದ ಪಾತ್ರ ಒಂದು ಪಾತ್ರ ನಿಂತೀರಿ ಯಾನು ಕೆಲವರು ಬಂದಿದೆ ಹೆಂಗೆ ಕಾರ್ಪೊರೇಟ್ ಇಲ್ಲಡೆ ಪೋಯಿ ಮುತ್ತಿಗೆ ಪಾಡ್ಗೆ ಬಂದಿತ್ತೀರಿ ಎಂಕೊಲವ ಪಂಡ ತುಳುನಾಡು ರಕ್ಷಣಾ ವೇದಿಕೆ ಸುಮಾರು 561ನೇ ಕಾರ್ಯಕ್ರಮ ಬೇತೆ ಬೇತೆ ಜನಪರ ಹೋರಾಟ 10 ವರ್ಷ ಈತನಟ ಒವೇ ವಿಷಯ ಅಲ್ಲ ಎಂಗ್ಲಿಗೆ ಅಂಚಿನ ಬ್ಯಾಡ್ ಮಾರ್ಕ್ ಬೈಜಿ ಎಂಗ್ಲು ಒವೇ ವಿಷಯ ತನ್ನಲ್ಲ ಸಿಸ್ಟಮ್ಯಾಟಿಕ್ ಪ್ರಕಾರ ಮನ್ಪುಗ ಮೀಡಿಯಾದಾಗಲೇ ತೆರಿಪಗ ಸಂಬಂಧಪಟ್ಟ ಇಲಾಖೆಗೆ ಸೇರ್ಪಗ ಪೊಲೀಸ್ದಾಗಲೇ ತೆರಿಪದೆ ಮನ್ಪುಗ ದೇಪಂಡ ನಮಕ್ ತೆರಿಪದ ಪೋಂಡ ನಮಗೆ ರಕ್ಷಣೆ ಅಕ್ಲು ಕೊರ್ಪೇರು ಪೊಲೀಸ್ ಇಲಾಖೆ ದೇಪಂಡ ಎಂಕಲು ಹೋರಾಟಗಾರ ನಕ್ಲಿಗೆ ಅಕ್ಲು ಫಸ್ಟೇ ಬಂದ್ಪೇರು ದಯಮಂತ ನಿಕ್ಲು ಓಲ ಹೋರಾಟ ಮನ್ಪಲೆ ಎಂಗೆ ಇನ್ಫಾರ್ಮೇಷನ್ ಮನ್ಪಲೆ ಯಾನೈಕ ಬಂಡೆ ಎಲ್ಲ MP ಇಲ್ಲಡ್ಡ ಎದುರು MLA ಎದುರು ಆತು ಕಾರ್ಪೊರೇಟ್ನ ಇಲ್ಲದ ಎದುರು ಮುತ್ತಿಗೆ ಪಾಡ್ನ ಕೆಲಸ ಮನ್ಪುಗ ಹೋರಾಟ ಮನ್ಪುಗ ಪ್ಲಸ್ ನೆಕ್ಸ್ಟ್ ಒಂಜಿ ಡೇಟ್ ದೀಪ ನಮ್ಮ ಮನ್ಪುಗ ಅಂತ ಪಂಡ ಯಾನ ಅಕ್ಲಿಗೆ ಒಂಜಿ ಸಮಾಧಾನ ಮನ್ಪುಗ ಕೆಲಸ ಮಂತ ಬಾರಿ ಬೇಜಾರದ ಪಾತ್ರ ಪಂಡರು ಒಂಜಿ ಹೋರಾಟ ಮನ್ಪುನಾಗ ಈಗ ಜನಪ್ರತಿನಿಧಿಗಳ ಬೆಂಬಲ ತಿಕ್ಕೊಂಡು ಆ ಹೋರಾಟಕ್ಕೆ ಬಲ ಬರ್ಪುಂಡು ಜನಪ್ರತಿನಿಧಿನಕ್ಕುಲ್ಲ ನಮ್ಮೊಟ್ಟಿಗೆ ಜನಸಾಮಾನ್ಯರೊಟ್ಟಿಗೆ ಉಳ್ಳೇರು ಪನ್ಪುನ ಅಂಚಿನ ಒಂಜಿ ಪಾತ್ರ ಬೈದು ಆಂಡ ಇನಿ ಅವು ಅಂಚಿನ ಒವೇ ರೀತಿಯ ಕೆಲಸ ಆತಿಜಿ ಜನಪ್ರತಿನಿಧಿನಕ್ಕಲು ಈ ವಿಷಯಗೂ ತರೆ ಪಾಡೋಡು ಅಕುಲ್ಲ ಜನಕುಲ್ಲ ಹೋರಾಟಕ್ಕೂ ಬೆಲೆ ಕೊರಡು ಪನ್ಪುನಂಚಿನ ಒಂಜಿ ಪಾತ್ರನು ಶ್ರೀತ ಯೋಗೀಶ್ ಕುಮಾರ್ ಶೆಟ್ಟರು ತೆರಿಪಾಯರು 10ನೇ ವರ್ಷದ ದಶಮ ಸಂಭ್ರಮನು ತವಳ ಉಚ್ಚಾಯದ ಆಚರಿಸವನ ಸಂಭ್ರಮಣಕುಲ್ಲೇರು ಈ ನಡುಟ್ಲ ತಂಕಲ ಜನಪರ ಹೋರಾಟ ನಕಲು ನಿರಂತರವಾದ ಮಂತೊಂದುಲೇರು ಮಹಾಂಕಾಳಿ ಪಡುಪುದ ರೈಲ್ವೆ ಅಂಡರ್ ಪಾಸ್ ಆವಡು ಪನ್ಪುನಂಚಿನ ಬೇಡಿಕೆ ಸರಿಸುಮಾರು 20 ವರ್ಷದ ಇತ್ತಿ ನಾವು ಈತ 10 ವರ್ಷದಿಂಚಿ ತುಳುನಾಡು ರಕ್ಷಣಾ ವೇದಿಕೆ ತಗೊಳ್ಳ ಈಗ ನಿರಂತರ ಹೋರಾಟ ಮಂತೊಂದು ಇನ್ನು ಶನಿವಾರ ಕಾಂಡ ಕೊಂಚ ಪ್ರತಿಭಟನೆ ನಡಪಾಯಿರಿ ಈ ವಿಷಯದ ಬಗ್ಗೆ ಜನಪ್ರತಿನಿಧಿಗಳ ಸ್ಪಂದನೆ ವಾರೀತಿ ಉಂಡು నేను ವಾರೀತಿಪುರ ಮನ್ಪೊಲಿ ವಾರೀತಿಪುರ ಇಚ್ಛಾಶಕ್ತಿ ಇತ್ತು ಮಂತದೋಲಿ ಪನ್ಪು ನಾವು ನಂಗೆ ಬಾರಿ ಮಲ್ಲ ಕೊರತೆ ಆದ ತೋಜುನೆ ನಮ್ಮ ಇಚ್ಛಾಶಕ್ತಿ ನಮಗೆ ಇಚ್ಛಾಶಕ್ತಿ ಇತ್ತು ನಮ್ಮ ಜನಪ್ರತಿನಿಧಿನಕ್ಲೇನು ಎಂಚಾಂಡಲ ಬಗ್ಗಾದು ಹೋರಾಟದ ಮೂಲಕ ಅದನ್ನೇ ನಮ್ಮ ಪತ್ತುದುಂತ ಇಲಕ ಮನ್ಪೋಲಿ ಈ ನೆಕ್ ನಂಗೆ ಒಂದು ಎಲ್ಲಿಯ ಉದಾಹರಣೆ ತೋಜು ತೊಕ್ಕೋಟದ ಹೆದ್ದಾರಿದ ಮೇಲ್ಸೇತುವೆ ಪಂಪಲ್ದ ಮೇಲ್ಸೇತುವೆ ಕಾಮಗಾರಿ ಆವಡಿತಿನ ನಿಗದಿತ ಸಮಯದ ಆಪುನ ಬುಡ್ದುಲ 2-3 ವರ್ಷ ಕರಿಂಡು ನಲಲ ಆಪುನ ತೋಜ್ಜಿ ಅಂಚಿಡ್ದು ನಂತೂರುಡ್ಲ ಒಂಜಿ ಆವಡು ಪನ್ಪುನಂಚಿನ ಅಭಿಪ್ರಾಯಗಳು ಸರ್ವೇಲು ಆತವೆ ತೊಕ್ಕೋಟದ ಮೇಲ್ಸೇತುವೆ ಅಂತೂ ನಿರಂತರ ನಂಗೆ ಭಾರಿ ಉಪದ್ರವ ಉಂಟು ಸಂಚಾರಕ್ಕೆ ಮರ್ಯಾದ ಬರ್ತಂತೂ ಏಪಲ ಬ್ಲಾಕ್ ಅವಳು ಈ ಸಮಸ್ಯೆ ಎಲ್ಲ ತೊಂದಿಲ್ಲ ನೆಕ್ ಬರೋದಾದ ಪನ್ಪು ದೇಕ್ ಈ ಬಗ್ಗೆ ಎಲ್ಲ ಅಂಚನೆ ಎಂಕುಲಿನ ಹೋರಾಟ ಓಲು ಅನ್ಯಾಯ ಕಂಡ ಕಣ್ಣು ತೋಜುಡು ಅಪ್ಪ ಎಂಗ್ಲು ದೇಕ್ ಹೋರಾಟ ಮಂತದ ಇವನ್ ನಮ್ಮ ಪಂಪೋಯ್ದಲ್ಲ ಪಲಂಚನೆ ಏಪ ಎಂಕುಲು ಬೀದಿಗೆ ಜತ್ತದ ಹೋರಾಟ ಮಂತದನ 5 ಬೊಕ್ಕ ಬೆರಿಕ್
ಯೂತ್ ಕಾಂಗ್ರೆಸ್ ಹೋರಾಟ ಮಾಡ್ತಾರೆ ಆಯ್ತು 4 ದಿನದ ಬೊಕ್ಕಂಬೇರಿ ನಳಿನ್ ಕುಮಾರ್ ಕಟೀಲ್ ಗಡ್ಕರಿಗೆ ಮನವಿ ಕೊರಿಯರು ಎಂಕುಲು ಹೋರಾಟ ಮನ್ಪನ ಬಗ್ಗೆ ಖಾಲಿ ರಡ್ಡು ಜನ ಅವನು ಕೆಲಸದಕ್ಕೆ ಪಾಡ್ದು ಕೆಲಸ ಮಂದ ನಿಂತೀರಿ ಎಂಕ್ಲನ ಹೋರಾಟದ ಬಿಸಿ ಮಿಟ್ಟಿನೇ ಇಮಿಡಿಯೇಟ್ ಅಲ್ಪ ಕೆಲಸಕ್ಕೆ ಸ್ಪೀಡ್ ಸ್ಟಾರ್ಟ್ ಅಂಡು ಇವನ್ ತೊಕ್ಕೋಟ್ರಲ್ಲ ಸ್ಪೀಡ್ ಸ್ಟಾರ್ಟ್ ಅಂಡು ఒక ನಂತುರದ ವಿಷಯ ಪಂಡರ ಇದು ಕರೆಕ್ಟ್ ವಿಷಯ ತಪಂಡ ನಂತುಡು ಅಗತ್ಯವಾದ ಒಂದು ಫ್ಲೈ ಓವರ್ ಅವ್ರು ದಾಪಂಡ ಅಲ್ಪ ಮಸ್ತ್ ಆಕ್ಸಿಡೆಂಟ್ ಅಂಡು ಕೆಲವು ಸಂದಕ್ಕೆ ಆಕ್ಸಿಡೆಂಟ್ ಇಲ್ಲ ಅಂಡು ಅವ್ರು ಅಲ್ಪ ಜನಕ್ಕೆ ಪೋಪನಕ್ಕೆ ಭಾರಿ ತೊಂದರೆ ಆಗ್ತದೆ ಅಂಚದ ಈ ಬಗ್ಗೆ ಎಲ್ಲ ಎಂಕುಲು ಬೇತೆ ಬೇತೆ ಸಂದರ್ಭ ಎಂಗ್ಲು ಹೋರಾಟ ಮಾಡಿದ ಎಂಕ್ಲನ ಹೋರಾಟ ಅಂತ ಬಗ್ಗೆ ನಿರಂತರ ಆದುಕೊಂಡು ಆಂಡ ಈ ಇಚ್ಛಾಶಕ್ತಿದ ಒಂದು ಕೊರತೆ ಪಂಡರು ಐಕಂದುವೇ ನಿದರ್ಶನ ಅಲ್ಲ ದಾಪಂಡ ಕುಂದಾಪುರದ್ದು ಇವನ್ ತಲಪಾಡಿ ಮುಟ್ಟ ಡಬಲ್ ಒಂಜಿ ರೋಡ್ ಆಪನಾಗ ದುಂಬುದು ಸ್ಟಾರ್ಟಿಂಗ್ 2018 ಹೆಂಗೆ ನವಯುಗದ ಕಾಂಟ್ರಾಕ್ಟರ್ದಾಗ್ಲಿಗೆ ಅಗ್ರಿಮೆಂಟ್ ಬಂದದ್ದು ಆ ಕಂಡೀಷನ್ದಾದ ಪೂರ ಯಾನು RTI ಮುಖಾಲ್ದ ಇದ್ದೆ ಸಾಧಾರಣ 200 ಪೇಜ್ ಜಾಸ್ತಿ ಉಂಡು ಐಟು ಆ ಕಂಡೀಷನ್ಸ್ ಮಾಡ್ದೇರು ಎಂಚಿನ ಉಂಡು ಏತ ಸರ್ವಿಸ್ ರೋಡ್ ಅವಡು ಏತ ಬಸ್ ಸ್ಟ್ಯಾಂಡ್ಸ್ ಅವಡು ಆಮೆಟ್ ಬಿಲ್ಡ್ ಆಪರೇಟ್ ಆ್ಯಂಡ್ ಟ್ರಾನ್ಸ್ಫರ್ ಬಂದು ಪಂಡ ಎನಿಕೋಲು ಡೆವಲಪ್ ಬಂದದ್ದು ಅವೇನು ನಿರ್ವಹಣೆ ಬಂದದ್ದು ఒక ಟ್ರಾನ್ಸ್ಫರ್ ಮಾಡೋ ಆ ಗುತ್ತಿಗೆದ ಮೂಲಕ ಆಗ್ಲಿಕ್ಕೆ ಕೊಡ್ತೀನಿ ಐತ ಬಗ್ಗೆ ಎಂಚಿನ ಉಂಡು ಕಂಡೀಷನ್ ಆಂಡ ಮುಕ್ಕಲು ಕೇವಲ ಒಂಜಿ ಒಂದು ಫಾಸ್ಟ್ ಅದು ಒಂದಂತ ಕಡೆಟ್ ಕೆಲವು ರೋಡ್ ಮೇನ್ ರೋಡ್ ಮಂತಿನೇ ಸರ್ವಿಸ್ ರೋಡ್ ಮನ್ಪದ್ದೇನೆ ಬಸ್ ಸ್ಟ್ಯಾಂಡ್ ಮನ್ಪದ್ದೇನೆ ಮುಕ್ಕಲು ಟೋಲ್ ಗೇಟೆಡ್ ಕಾಸ್ ಕಲೆಕ್ಷನ್ ಸ್ಟಾರ್ಟ್ ಮಂತೀರಿ ಬಸ್ ಸ್ಟ್ಯಾಂಡ್ ಕರೆಕ್ಟ್ ವ್ಯವಸ್ಥೆ ಮಂತಿದ್ದೀರಿ ಅವಳು ವ್ಯವಸ್ಥೆ ಮನ್ಪಡು ಹೈವೇ ಪೆಟ್ರೋಲ್ ಬಂದು ಇವನ್ ಅಕಲು ಆ್ಯಂಬುಲೆನ್ಸ್ ತೀವೋಡು ಬೇತೆ ಬೇತೆ ಮನ್ಪಡು ಆಂಡ ಒವೇನು ಅಕಲು ಮನ್ಪಂದು ಏಕಿ ಮಂತೊಂದಿಲ್ಲರು ಆಂಡ ಹೆಂಗೆ ಬೇಜಾರಪ್ಪ ನಮ್ಮ ಜನಪ್ರತಿನಿಧಿ ನಕಲು ಅವಡು ಶಾಸಕರ ನಕಲು ಇನಿ ನಾವು ಹೆಂಗೆ ಜನಕರು ಪಾತಿರ್ಬೇಕು ಪಾತಿರ್ದಿಲ್ಲರು ಅಕ್ಕಳಿಗೆ ತಾಕತ್ತುಂಡು ದಾಪಂಡ ಅಕ್ಕಲು ಮನಸ್ಸು ಮಂತನಂಡ ಅಂಚಿನ ಟೋಲ್ ಗೇಟ್ ಆನಗನಕರು ಪನೋಲಿ 8 ಕಂಡ ಒಂಜಿ ಹೆಂಗೆ ನಿಕ್ಲೆ ನಾನು ಟರ್ಮ್ಸ್ ಆ್ಯಂಡ್ ಕಂಡೀಷನ್ ಪ್ರಕಾರ 75% ನಿಕ್ಲೆ ವರ್ಕ್ ಒಂದೇ ಟೋಲ್ ಗೇಟ್ ಮಾಡ್ರೆ ಬಲ್ಲಿ ಸರ್ವಿಸ್ ರೋಡ್ದ ಸರ್ವಿಸ್ ರೋಡ್ದ 8 ಕಿಲೋಮೀಟರ್ ಆವಡು ಕಟ್ಟಡ ಬಸ್ ಸ್ಟ್ಯಾಂಡ್ ಆವಡು ಅಲ್ಪ ಟಾಯ್ಲೆಟ್ಸ್ ವ್ಯವಸ್ಥೆ ಆವಡು ಅಲ್ಪ ವ್ಯವಸ್ಥೆ ಆವಡು ಅವೇನು ಪ್ರಮಾಣ ಪಂದೆ ನಿಕ್ಲು ಮನ್ಪೋಚಿ ಪಂತು ನಾಂಡ ಅಕ್ಕಲು ಅಪ್ಪಗ ನಮಗೆ ಸರ್ವಿಸ್ ರೋಡ್ಲಾತ್ತು ಎಂಕ್ಲನ ಮಸ್ತ್ ಜನ ಸುಮಾರು 450 ಜನ ಜೀವಲ ಹೊರಿದ್ದು ಅಲ್ಪ ಕರೆಕ್ಟ್ ಅದು ಎಂಗ್ಲ ಡಿವಿಷನ್ ಮಾರ್ಕ್ಲ ಮಂತ್ ಇಂಚಿನ ಕಡೆ ಪೋಡು ಇಂಚು ಕಡೆ ರೈಟ್ ದಪ್ಪೋಡು ಲೆಫ್ಟ್ ದಪ್ಪೋಡು ಆಯ್ತಾ ಮಾರ್ಕಿಂಗ್ಲ ಬೂರ್ದು ನಂಡ ಏತೆ ಅವಘಡ ತತ್ತದು ಏತೆ ಜನ ನಮ್ಮ ಜವನಿಯರ್ನ ಅಪ್ಪನಕ್ಲಿಗೆ ಜೋಕ್ಲಿ ಜನ ಲೆಕ್ಕ ಬೊಡೆದಿನ ಕಂಡನಿ ಜನ ನಕ್ಲ ಲೆಕ್ಕ ಆಪು ನಂಜಿ ಪರಿಸ್ಥಿತಿ ಇಲ್ಲ ಆತು ಅದಕ್ಕೆ ಪೂರ ಕಾರಣ ನೇರ ಹೊರ ಕಾರಣ ಜನಪ್ರತಿನಿಧಿಕ್ಕಲ್ಲ ಇದ್ದಾರಿದ ಪ್ರಾಧಿಕಾರದ ಕುಲೆ ಪನ್ಪನ ದಾಪಣ್ಣಂಡ ಇದು ನಮ್ಮ ಇಚ್ಛಾಶಕ್ತಿ ಕೊರದ ಇಂದುವೇ ಪರಿಸ್ಥಿತಿ ಒಂಜೊಳ್ಳೆ ಕೇರಳ ಆಡುವಾಗ ತಮಿಳ್ನಾಡು ಬೇತೆ ಕಡೆ ಆತು ನಡ ವಾ ರೀತಿ ಆತು ಪನ್ಪಿನಕ್ಕೆ ಅವು ನಮ್ಮ ತುಂಡ ಗೊತ್ತಾಗ್ಬಿಡಿ ಇವನ್ ನೈಸ್ ರೋಡ್ ಅದು ಬೇರೆ ಬೇತೆ ಬೇರೆ ರೋಡ್ ವಾ ರೀತಿಯದು ಮಂದಿದೇರ್ ಪಂಡ ಏತು ಎಕ್ಸ್ಪ್ರೆಸ್ ಹೈವೇ ಹಾಕೊಂಡು ದಾಪಂಡ ಈ ಒಂಜಿ ಸಾಧಾರಣ 100 ಕಿಲೋಮೀಟರ್ 1 ಗಂಟೆ ಪೋಯರ್ ಹಾಕೊಂಡು ಅವೇ ಮುಲ್ಪ ಸ್ವಾಮಿ ನಮ್ಮ ಆ ಮಿನಿ ಒಂಜೊಳ್ಳೆ ಎಕ್ಸ್ಪ್ರೆಸ್ ಹೈವೇ ಬಂದು 100 ಕಿಲೋಮೀಟರ್ 1 ಗಂಟೆ ಪೋರ್ನ ಮಿನಿ ಏತೆ ಆಕ್ಸಿಡೆಂಟ್ ಅವು ಇವನ್ ನಮ್ಮ ಖಾಲಿ ಉಡುಪಿಡ್ದು ಸಾಧಾರಣ ಸಾಧಾರಣ ಬೈಕಂಪಾಡಿ ಮುಟ್ಟ ಬನ್ನಾಗ ಸಾಧಾರಣ ನಮಗೆ ಒಂಜಿ 35 ಮಿನಿಟ್ 40 ಮಿನಿಟ್ ಬತ್ತನಡ ಅಲ್ಪಡ್ದು ಕುಡ್ಲ ಬರೋಣ 35 ಮಿನಿಟ್ ಓಡು ಸಾಧಾರಣ 35-40 ಕಿಲೋಮೀಟರ್ ಬರೋಡಂಡ ಎಂಕ್ಲೆಗೆ ಉಡುಪಿದು ಬರೋಡಂಡ 35 ಮಿನಿಟ್ ಅವೇ ಅಲ್ಪಡ್ದು ಕುಡ್ಲ ಬರೋಡಂಡ ಖಾಲಿ ಒಂಜಿ 80 ಕಿಲೋಮೀಟರ್ಗೆ ಎಂಕ್ಲೆಗೆ ಪಿರ ಒಂಜಿ ಅರ್ಧ ಗಂಟೆ ದಪ್ಪನಂಚ ಪರಿಸ್ಥಿತಿ ಅಂಚದಪ್ಪನಾಗ ಮುಲ್ಪದ ನಮ್ಮ ಸಂಪೂರ್ಣ ಹೊಣೆ ನಮ್ಮ ಜನಪ್ರತಿನಿಧಿ ಬಕ್ಕ ಕೆಲವು ಅಧಿಕಾರನಕ್ಲಿಗೆ ನಮ್ಮ ಜನಕ್ಲೆಲ್ಲ ಪೋಡಿಗೆ ಜಂದಿನ ಹತ್ರ ಇತ್ತೆ ನಮ್ಮ ಮಾತಲ ಸಮಸ್ಯೆ ನಮ್ಮ ಎದುರುಂಡು ಆವಡೊಂದು ಪಂಡದು ನಿಕ್ಲು ಹೋರಾಟಲ ಮಂತೊಂದುಳ್ಳರು ನಿಕ್ಲಿಗೆ ಈ ಹೋರಾಟಕ್ಕೆ ಜಯ ತಿಕ್ಕೊಂಡು ಪನ್ಪುನ ವಿಶ್ವಾಸ ಉಂಡು ಐತೆ ಇನ್ನು ಮಹಾಕಾಳಿ ಪಡಪದ ರೈಲ್ವೆದ ಗೇಟದ ಹೋರಾಟನೇ ವಾ ಹಂತೋಡು ತುಲೆ ಎಂಕುಲು ದುಂಬೂದಿಂಚಲ ಹೋರಾಟ ಮನ್ಪನಾಗ ಎಂಕ್ಲೆಗ್ ಭಾಗಶಃ ಜಯ ತಿಕ್ಕದಂಡು ಕೆಲವು ಸಂಪೂರ್ಣ ಜಾಗ ತಿಕ್ಕದಂಡು ಬೇತೆ ಬೇತೆ ಹೋರಾಟದ ಎಂಕುಲು ಯಾನು ಒಂಜಿ ಮಂದಿರ ಪತ್ತೆ ಪಿರ ಏನು ಪ್ರಸ್ತಾವ ಮಂತ್ರಿ ಬೊಪ್ಪುಜಿ ಅವು ಶಿಪ್ಪೆಡ್ದ ಹೋರಾಟ ಅದು ಪೆರರು ಚಪ್ಪು ಮಾರ್ಕೆಟ್ದ ಹೋರಾಟ ಅದು ಪೆರರು ಕದ್ರಿ ಮಾರ್ಕೆಟ್ ಅದು ಪೆರರು ಇವನ್ ಎಂಕ್ಲ ಡಾಮರೀಕರಣ ಅವಡು ಬಂದ ಅದು ಪೆರರು ಬೇತೆ ಬೇತೆ ನಿರಂತರ ಎಂಗ್ಲು ಮಸ್ತ್ ಹೋರಾಟ ಬಂದ ಇವನ್ ಕೆಲವು ಕಂಪನಿ ಇದ್ದಕ್ಲೆ ಹೋರಾಟ ಬಂದದ ಐಟು ಪೂರಟ್ಲೆ ಎಂಗ್ಲಿಗೆ ಹೆಚ್ಚಿನ ಕಡೆ ಜಯ ತಿಕ್ಕದಂಡು ಆಂಡ ಈ ರೈಲ್ವೆದ ಇಶ್ಯೂದಾದ ಬಂಡ ಜಯ ತಿಕ್ಕದಂಡು ಆಂಡ ಇದಾದ ಬಂಡ ದೇವರು ಕೊಟ್ಟರು ಪೂಜಾರಿ ಬಿಡ ಪನ್ಪೇರು ಪಂಡ ದೇವರು ಕೊಡ್ತಾರೆ ಪೂಜಾರಿ ಕೊರೊಂದಿಲ್ಲ ಕಾಂಡ ಇನಿ ಕರೆಕ್ಟ್ ವ್ಯವಸ್ಥೆ ಅದು ಉಂಡು ನಿಕುಲು ಮನ್ಪಲೆ ಬಂದು ರೈಲ್ವೆದ ಪಂತೇರು
ವ್ಯವಸ್ಥೆ ಮನ್ಪೊಲಿ ಅಲ್ಲಿ ನಿಕ್ಲು ಫಂಡ್ ನಿಜ ಮನ್ಪುಲೆ ಪನ್ಪೇರು ಆಂಡ ಫಂಡ್ ಮುಕ್ಳು ಕೊರ್ರೆಡಿ ಇಜ್ಜೇರು ಆತೆ ಮುಕ್ಕಲು ಎಲ್ಲ ಸಂತ ಕಾರ್ಪೊರೇಷನ್ ಫಂಡ್ಗೆ ಸರ್ಕಾರ ಕೊರಿಯರ್ ಬಂದಾಂಡ ಮಲ್ಲ ವಿಷಯನ ಪುಜಿ 8 ಕೋಟಿ 10 ಕೋಟಿ ಮುಕ್ಕಲು ಘೋಷಣೆ ಮನ್ಪೇರು ಐತ ಒಂತಕ್ಕೆ ಬೆನಿ ಪಾಲು ಅಲ್ಲಿ 20 ಕೋಟಿ ಮುಕ್ಕಲು ಕೊರಿಯರ್ ನಾಂಡ ಸುಮಾರು 1000 ಕಟ್ಲೆ ಜನಕ್ಕೆ ಒಂಜಿ ಮಾರಿ ಮಲ್ಲ ಹೆಲ್ಪ್ ಆಪುಂಡು ಒಂಜಿ ಮೇಡಿದು ನಮ್ಮ ಕುಡ್ಲ ಸ್ಮಾರ್ಟ್ ಸಿಟಿ ಆವಡು ಪನ್ಪುನಂಚಿನ ಯೋಜನೆಲು ಉಂಡು ಪನ್ಪೇರು ಒಂಜಿ ಮೇಟು ನಂಗೆ ನಿರಂತರ ಇಂಚಿನ ಸ್ಥಾದಿ ಸಮಸ್ಯೆಲೇ ನಂಗೆ ನನ್ನಲ್ಲ ಈ ವರ್ಷ ಸರಿ ಆಯ್ತು ಇವನ್ ಸ್ಮಾರ್ಟ್ ಸಿಟಿಗೆ ಬಾರಿ ಮಲ್ಲ ಕಪ್ಪು ಚಿಕ್ಕೆ ಮಗ ಸ್ಮಾರ್ಟ್ ಸಿಟಿ ಬಗ್ಗೆ ಪನ್ಪೇರು ಒಂಜೊಳ್ಳೆ ಸ್ಮಾರ್ಟ್ ಸಿಟಿ ಬಂದಂಡ ಆಗಲೇ ಐಟು ಕಂಡೀಷನ್ಸ್ ಉಂಟು ಬಂಡ 24 hours ದಾಲೈತನಲ್ಲ ಜನಗಳಿಗೆ ಸರ್ವಿಸ್ ತಿಕ್ಕೊಡು ಎಡ್ಡೆ ರೋಡ್ ಬೋಡು ಎಡ್ಡೆ ವ್ಯವಸ್ಥೆ ಬೋಡು ಶೌಚಾಲಯ ವ್ಯವಸ್ಥೆ ಅದು ಪೆರರು ಅಲ್ಪ ಡೆವಲಪ್ಮೆಂಟ್ಸ್ ಅದು ಪೆರರು ನೀರು ಅದು 24 hours ನೀರು ಪಡಾವಡು ಪೂರ ವಿಷಯ ಫುಲ್ ಡಿಜಿಟಲ್ ಸಿಸ್ಟಮ್ ಆವಡು ಆಂಡ ಮುಲ್ಪ ಡಿಜಿಟಲ್ ಸಿಸ್ಟಮ್ ಪನ್ಪಿನ ಅಂಚನೆ ಸ್ಮಾರ್ಟ್ ಸಿಟಿ ಪೋನಾಗ ಮುಲ್ಪ ಖಾಲಿ ಇವನ್ ನಮ್ಮ ಮುಗ್ಗೇರದ್ದು ನಮ್ಮ ಕುಡ್ಲ ಪೋಡಂಡ ಒಂಜಿ ಅರ್ಧ ಗಂಟೆ 3/4 ಗಂಟೆ ದೊಪ್ಪುನಂಡ ವಾ ಸ್ಮಾರ್ಟ್ ಸಿಟಿ ಸ್ವಾಮಿ ಇಂದು ಪಂಡ ನಮಗೆ ಶೇಮ್ ನಾಚಿಕೆದ ಸಂಗತಿ ಮನವಲ್ಲಿ ಬನ್ನದ ಪಂಡ ಈತ ಒಂದು ರೈಲ್ವೆ ಗೇಟ್ದವರು ಪ್ರತಿಭಟನೆ ಬಂತಾರೆ 3 ತಿಂಗಳಿಗೆ ಬಂದ ಅಪ್ಪನ ಯೋಜನೆ ಉಂಡು ಬಂಡಾರು ಇಂದು ಆ ಒಂದು ಲೆಕ್ಕದಲ್ಲ ಮನವಿ ಕೊರಿಯರ ಎಂಕುಲು ಇದೇ ಬಗ್ಗೆ ಎಂಕುಲು ಮನವಿ ಕೊಡ್ತಾ ಎಂಕುಲು ಜಿಲ್ಲಾಧಿಕಾರಿ ಎಂಕುಲು ದಾಪಂಡ ಪ್ರತಿಭಟನೆ ಸಂದರ್ಭ ಅಪ್ಪಗನೆ ಎಂಕುಲು ಹೊರ ಎತ್ತ ಪೂರಲ್ಲಿ ರೆತ್ತಂಬೋದು ಮನವಿ ಕೊರ್ಕಂದು ಆಂಡ ಎಂಕ್ಲೆ ದಾದ ಪಂಡ ಪೂರಲ್ಲಿ ರೆತ್ತಂಬೋದು ಮನವಿ ಕೊರ್ನ ಪಿರಾಯಿ ಒಂಜಿ ಕೆಲವು ಜನಗಳು ಉದ್ರೇಕದಿಲ್ಲರು ಓವಂಡಲ್ಲ ಬೇತಕ್ಕೆ ಡೈವರ್ಟ್ ಆಗಿ ಬಿಡ್ಚು ಬಂದು ಎಂಕುಲು ಕೆಲವೇರೆ ಜನಗಳು ಹೋದ ಎಂಕ್ಲ ಜಿಲ್ಲಾಧಿಕಾರಿಗೆ ಮನವಿ ಕೊರ್ಪನ ವ್ಯವಸ್ಥೆ ಮಂತದ ದೇತ ಬಗ್ಗೆ ಎಂಕ್ಲು ಭರವಸೆ ಎಲ್ಲ ಕೊಡ್ತಾರೆ ಎಂಕ್ಲಿಗೆ ಆಪುನ್ ಪನ್ಬಿ ಧೈರ್ಯ ಉಂಡು ಬಂದು ಅವೇ ತುಳುನಾಡು ರಕ್ಷಣಾ ವೇದಿಕೆ 10ನೇ ವರ್ಷದ ಒಂಜಿ ಕಾರ್ಯಕ್ರಮಕ್ಕೂ ತಯಾರಾವೊಂದುಂಡು ಈ 10ನೇ ವರ್ಷದ ಸಂದರ್ಭಡು ನಿಕುಲು ವಾಪುರ ಯೋಜನೆ ದುಂಬರಿ ಸಾಯರೆಂದು ಅಂತಂದುಲ್ಲಾರು ಒಂದು ಖಾಲಿ ಒಂಜಿ ಎಲ್ಲಿಯ ಸಂದೇಶ ಈ ಪಾತ್ರದೊಟ್ಟಿಗೆ ನಮ್ಮ ಈ ಪಾತ್ರಕಥೆ ಮುಗಿತಂದುಲ್ಲ ನಿಕಲ 10ನೇ ವರ್ಷಕ್ಕೊಂದು ಕೇವಲ ಒಂಜಿ ಹೋರಾಟಕ್ಕೂ ಬೋಡಾದು ಒಂದು ಪ್ರತಿಭಟನೆನ ಅಥವಾ 10ನೇ ವರ್ಷದ ನಿರಂತರ ಹೋರಾಟಡು ಒಂಜಿ ಕಾರ್ಯಕ್ರಮ ಎಂಕುಲು ಹೋರಾಟ ಪನ್ಪಿನ ಎಂಕ್ಲೆ ನಾವು ನಿರಂತರ ಡ್ಯಾಪಂಡ ಎಂಕ್ಲೆಗೆ ಉಚ್ಚಯ ಕಾರ್ಯಕ್ರಮ ಸಮಾರಂಭ ಆಟಿದೊಂಜಿ ದಿನ ಕೆಡ್ಡಸೆ ಬೇತೆ ಬೇತೆ ಕಾರ್ಯಕ್ರಮ ಅವು ಒಂಜಿ ಜನಕ್ಲೆನ ಅಲ್ಪದ ವಿದ್ವಾಂಸರು ಬೇತೆ ಜನಕ್ಲೆ ಬೇತೆ ಕ್ಷೇತ್ರದ ವ್ಯಕ್ತಿನಕ್ಲೆ ರೆತೊಂಬತ್ತದು ಆಗ್ಲೆ ಸನ್ಮಾನ ಕೊರ್ಪುನ ಗೌರವ ಕೊರ್ಪುನ ಆಗ್ಲೆಡ ಎಂಗ್ಲಿಗೆ ವಿಚಾರಧಾರೆನಕ್ಲೆ ಪಾತೆರ್ನ ವಿಮರ್ಶೆ ಮನ್ಪುನ ಸ್ವಾಮೀಜಿನಕ್ಲೆನ ರೆಪ್ಪಡೋನ ಬೇತೆ ರಂಗ ಅದು ಪತ್ರಿಕೆ ರಂಗ ಅದು ಪೇರರು ನಾಟ್ಯ ರಂಗ ಅದು ಯಕ್ಷಗಾನ ಬೇತೆ ತುಳು ನಾಡ್ಕೊಂಡ ವಿಶಾಲವಾಯಿನ ಅಕ್ಲೆನಡ್ಡಲ ಎಂಕ್ಲೆ ಕೊಂಚ ಮಿಂಗಿಲಾಪುನ ಅಕ್ಲೆಗೆ ಒಂಜಿ ಸ್ಟೇಜ್ ಗೌರವ ಕೊರ್ಪುನಂಜಿನ ಕಾರ್ಯಕ್ರಮ ಎಂಕ್ಲು ಸಭಾ ಕಾರ್ಯಕ್ರಮ ಆಂಡ ಎಂಕ್ಲೆನ ಉದ್ದೇಶ ಹೋರಾಟ ದ್ಯಾಪಂಡ ತುಳುನಾಡು ರಕ್ಷಣಾ ವೇದಿಕೆ ಆ ಹೋರಾಟದನ್ನೇ ಎಂಕ್ಲು ದ್ಯಾಪಂಡ ಬೀದಿಗೆ ಜೊತೆ ಹೋರಾಟ ಬಂದದೆ ಇನಿ ಸ್ವಾತಂತ್ರ್ಯ ದಿಕ್ಕದಿನಿ ಬೀದಿಗೆ ಜೊತೆ ಹೋರಾಟ ಬಂದದೆ ಮಹಿಳಾ ಕಲ್ಯಾಣ ಕಾರ್ಯಕ್ರಮ ಬತ್ತಿ ಹೋರಾಟ ಬಂದದ್ದು ಕಾರ್ಮಿಕ ಕಲ್ಯಾಣ ಬತ್ತಿನಿ ಹೋರಾಟ ಬಂದದ್ದು ಇನಿ ಜೋಕ್ಲಿಗೆ ತೊಂದರೆ ಆಯರ ಬಲ್ಲಿ ಪಂಪಿನ ಲೈಂಗಿಕ ದೌರ್ಜನ್ಯ ಕಾಯ್ದೆ ಬತ್ತಿನಿ ಹೋರಾಟದ ಪ್ರತಿಯೊಂಜಿಗಳ ಹೋರಾಟ ಮುಖ್ಯ ಏಪ ನಮಗೆ ಹೋರಾಟ ಮಂತನ ಮಾತ್ರ ಬೆಲೆ ತಿಕ್ಕೊಂಡು ಐಕೋಸ್ಕರ ಎಂಕುಲು ಒಂದು ನಿರಂತರ ಇನಿ ಸಂತಲ ಎಂಕುಲನ ಒಂಜಿ ಎಲ್ಲ ಒಂಜಿ ಸಮಸ್ಯೆ ಆತನ ಪಂಡಲ ಎಂಕುಲು ಪೋಪ ವಾ ಎಂಕುಲಾಗಿಲ್ಲ ಎಂಕುಲು ಐಕ್ 24/7 ಹೋರಾಟದ ವಿಷಯ ಎಂಗ್ಲು ಯೋಚನೆ ಮುಜ ಎಂಗ್ಲ ರೋಡ್ ಒಂಜಿ ಏರಂಡಲ್ಲ ಒಂಜಿ ತೊಂದರೆ ಆತಂದು ಆಕ್ಸಿಡೆಂಟ್ ಆತಂದು ಸಮಸ್ಯೆ ಆತಂದು ಅವಳು ಒರಿಯ ಮನುಷ್ಯ ಸಮಸ್ಯೆ ಉಂಡಂಡ ಎಂಕು ಲೈಕ್ ಮೀಟ್ ಮಾಡ್ಬೋ ಏತೆ ಸಂದರ್ಭ ಎಂಗ್ಲು ಮಾಧ್ಯಮದ ಪ್ರತಿನಿಧಿಗಳು ಎಂಗ್ಲು ಫೋನ್ ಮಂದಿನುಂಡು ಕೆಲವು ಇಲಾಖೆಗಳು ಫೋನ್ ಮಂದಿ ಕೆಲವು ಪೊಲಿಟಿಕಲ್ ವ್ಯಕ್ತಿನಗಳು ಫೋನ್ ಮಂದಿ ಬೇರೆ ಇಂಚಿ ಸಮಸ್ಯೆ ಉಂಡು ನಿಕುಲ್ ಪಾತಿರ ದಾಪಂಡ ಎಂಗ್ಲ ಗಂಡ ಎಂಗ್ಲು ರಾಜಕೀಯ ಪಾರ್ಟಿ ಪುನ ಕೆಲವು ಕೈ ಪಾಡ್ರಾಪಜಿ ಎಂಗ್ಲಿಗೆ ಜಿಲ್ಲಾ ಅಧ್ಯಕ್ಷರನ್ನ ರಾಜ್ಯಾಧ್ಯಕ್ಷ ಬೇತೆ ಎಂಗ್ಲಿಗೆ ನಿಯಮ ಲೇಪಡು ಅವೇನು ಮೀರ್ದು ಪಾರಪಜಿ ತುಳುನಾಡು ರಕ್ಷಣಾ ವೇದಿಕೆ ಒಂಜಿ ಸಂಘಟನೆ ನಿಕ್ಲಿಗೆ ಇಮಿಡಿಯೇಟ್ ಅದು ಓವೇ ವಿಷಯ ಎಲ್ಲ ಆ್ಯಕ್ಷನ್ ಪೆರ ಪಂದು ಪಂತೆ ರಂಚದ ಪನಗ ಎಂಕುಲು ಒಂಜಿ ತೌಳ ಉಚ್ಚ ಒಂಜಿ ಸೈಡ್ ಆವು ಪಂಡೆ ಹೈಕ್ ಬೋಡೈನ ಒಂಜಿ ಐಕ್ ಪ್ಯಾರಲಲ್ ಕಮಿಟಿ ಮಂದದ ಹೈಕ್ ಒಂಜೊಂಜಕ್ಕೆ ಸಾಂಸ್ಕೃತಿಕ ಅಧಿಕಾರ ಕಮಿಟಿ ಮಂದದ ಒಂಜಿ ಫೈನಾನ್ಸ್ ಕಮಿಟಿ ಮಂದದ ಐಕ್ ರೂಪರೇಷೆ ಮನ್ಪೇರೆ ಬೇತೆ ಜನಕ್ಕೂ ಐಕ್ ತಯಾರಾದುಲ್ಲರು ಆಂಡ ಎಂಕುಲು ಹೋರಾಟಕ್ಕೆ ಈ ಹೋರಾಟನ ಐತ ಒಟ್ಟಿಗೆ ಎಂಕುಲು ಮನ್ಪುವ ಎಂಕುಲು ಹೋರಾಟ ಕೈ ಬಿಡು ಪೂಜಾ ಎಂಕುಲು ನಿರಂತರ ಜೈತಿಕನ ಮನ್ಪುವ ಅಕೇರಿಗೆ ಜನಕ್ಕುಲೆಡ ವಾರಿತದ ಸಂದೇಶ ಎಂಕುಲಿನ ಸಂದೇಶದ ಪಂಡ ಎಂಕುಲು 10 ವರ್ಷಡು ನಿಕ್ಲನ ಪ್ರೀತಿ ಗಳಿಸಿದ ನಿಕ್ಲ ಹೃದಯಡ್ಲ ಜಾಗ ಕೊಡ್ತಾರೆ ಏನಿಗೆ ಸಮಾಜಕ್ಕಿಲ್ಲ ಎಂಗ್ಲಿಗೆ ತುಳುನಾಡು ರಕ್ಷಣಾ ವೇದಿಕೆ ಎಡ್ಡೆ ಸಂಘಟನೆ ಇಂಟೆಲಿಜೆನ್ಸಿ ರಿಪೋರ್ಟೆಡ್ ಪ್ರಕಾರ ಎಲ್ಲ ಒಂಜಿ ಜಾತ್ಯತೀತವಾಯಿನ ಒಂಜಿ ಪೀಸ್ಫುಲ್ ಅದು ಎಡ್ಡೆ ಕಾನೂನು ಗೌರವ ಕೊರ್ಪನ ಸಂಘಟನೆ ಬೊಕ್ಕ ಜನಕ್ಕಲನ ಸಾಮಾನ್ಯ ಜನಗಳ ಜನಪರವಾಯಿನ ಹೋರಾಟ ಮಾಡುವ ಸಂಘಟನೆ ಪೂರ್ವದರ್ಕೆ ಎಂಕ್ಲನ ವಿನಂತಿತೆ ನಿಕ್ಕುಲು ಎಂಗ್ಲಿಗೆ ಬೆಂಬಲ ಕೋರ್ನಾಂಡ ಎಂಕುಲು ನನಾತು ಕೆಲಸ ಮನ್ಪೇರಾಪುಂಡು ಎಂಕ್ಲೆನ ಉಸ್ತಾಗ ಡಬ್ಬಲ್ ಸಪೋರ್ಟ್ ತಿಕೊಂಡು ಪಂಡ ಎಂಗ್ಲೆ ಖಾಲಿ ಜಪ್ಪು ಮಾಕಳ್ದು ಪಡಿಪದ ಒಂಜೆ ಸಮಸ್ಯೆ ಇಂಚಿನ ಬೇತೆ ಸಮಸ್ಯೆದ ಬಗ್ಗೆ ಎಂಗ್ಲು ಜನಕ್ಲೆನ ಫೋನ್ ಬರ್ಕೊಂಡು ಎಂಗ್ಲಿನ ಕಚೇರಿ ಉಂಡು ಉಡುಪಿ ಕಚೇರಿ ಎಂಗ್ಲಿನ ಕೇಂದ್ರ ಭಾಗದ ಎಂಗ್ಲ ಸ್ಟೇಟ್ ಬ್ಯಾಂಕ್ ದಲ್ಪದ ಕಚೇರಿ ಅವಳು ದಿನನಿತ್ಯ ಜನಕ್ಕೂ ಎಂಗ್ಲಿಗೆ ಪನ್ಪೇರಿ ಇಂಚಿನ ಸಮಸ್ಯೆ ಉಂಟು
ಉಂಡು ಅಣ್ಣ ಇಂಚಿನ ಕಡೆ ಇಂಚಿನ ಸಮಸ್ಯೆ ಉಂಡು ಮುಲ್ಪ ಇಂಚಿನ ಕಡೆ ಮೋಸ ಆಗ್ತಂಡು ವಂಚನೆ ಆಗ್ತಂಡು ಆ ತನ್ಯ ಆಗ್ತಂಡು ಕೆಲವು ದೌರ್ಜನ್ಯ ಆಗ್ತಂಡು ಇಂಚ ನಿರಂತರ ನಂಚದಪ್ಪನಾಗ ಎಂಗಳು ಪೂರ ಮೇಯ್ದಲ್ಲಿ ಎಂಗಳಿಗೆ ಸಪೋರ್ಟ್ ಕೊರಡಾಪುಂಡು ಅಪ್ಪ ನಿಕ್ಕಲು ಓ ಸೈಡ್ ಎಲ್ಲ ಜಾಸ್ತಿ ಸಪೋರ್ಟ್ ತಿಕ್ಕೊಂಡು ಅಪ್ಪ ಹಕ್ಲಿಗೆ ಎಂಗಳು ಜಾಸ್ತಿ ಸಪೋರ್ಟ್ ಎಂಗಳು ಕೊರಡಾಪುಂಡು. ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಬಾರಿ ಪೊರ್ಲದ ಪಾತ್ರ ಯೋಗೇಶ್ ಶೆಟ್ಟಿ ಜಪ್ಪು ಬಂಡೇರು ಜನಕುಲ್ನ ಸಹಕಾರ ಇತ್ತನ ಇಂಚಿತ್ತಿನ ಹೋರಾಟಗೂ ಬೆಂಬಲ ತಿಕ್ಕಿಲೆ ಕಾಪುಂಡು ಇಂಚಿನ ಹೋರಾಟನು ಪಾಡೋನೇರೆಲ್ಲ ಮಸ್ತ್ ಉಮೇದು ತಿಕ್ಕೊಂಡು ನಿಖಲ ಸಹಕಾರ ಏಪಲ ಉಪ್ಪಾಡು ಪಂಡದು ಕೇಳೊಂಡೇರು. ತುಳುನಾಡ ರಕ್ಷಣಾ ವೇದಿಕೆ 10ನೇ ವರ್ಷದ ಉಚ್ಚಯೋಗಿ ತವಳಾ ಉಚ್ಚಯೋಗಿ ತಯಾರಾಗೊಂದುಂಡು. ಈ ಉತ್ಸವದ ಒಟ್ಟೊಟ್ಟಿಗೆಲ್ಲ ಜನಪರ ಕಾಳಜಿದ ಪ್ರತಿಭಟನೆಯಲ್ಲಿ ಕಾರ್ಯಕ್ರಮದಲ್ಲಿ ನಿರಂತರವಾದ ಮಂತೊಂದುಲೇರು ಅಕ್ಕಲ ಪ್ರತಿಭಟನೆಗೆ ಯಶಸ್ಸು ತಿಕ್ಕಡು ಅವು ಜನಪರ ಯಶಸ್ಸು ಪಂಡೊಂದು ತುಳುನಾಡ ರಕ್ಷಣಾ ವೇದಿಕೆದ ಯೋಗೇಶ್ ಕುಮಾರ್ ಶೆಟ್ಟಿ ಜಪ್ಪು ಈತು ಪಡ್ತು ಈ ಒಂದು ಪೊಸಕೂರಲ್ದ ಪಾತ್ರಕತೆ ನಂಗೆ ಸಹಕಾರ ಕೊರಿಯರು ಅರ್ನ ಅವತ್ತು ಅಭಿಪ್ರಾಯಗಳನ್ನು ಪಟ್ಟೊಂಡೇರು ಅರೆಗೆ ಮಾತ ವೀಕ್ಷಕ ಬಂದುಲ್ಲ ಪರವಾದ ಸೊಲ್ಬೆನೆ ಸಂದವದುಲ್ಲ.